ಮೀಡಿಯಾ 24x7 ಮಾತ ವೀಕ್ಷಕ ಬಂಧುಲೆಗಳ ನಮಸ್ಕಾರ. ಬಂಧುಲೆ, ನಾಗನಡೆ ಸರ್ಪಜಡೆತ ಪುಣ್ಯದ ಮಣ್ಣು ಪಂಡ ಅವು ತುಳುವ ಮಣ್ಣು. ತುಳುನಾಡು ಉಪ್ಪುನಂಚಿನ ಸಾರಮಾನಿ ಸತ್ಯುಳು ಮಾತ ಪಂಡಿನಾಲೈ ದೊಂಡೆಡಾವಡ್ಡ ತನ್ನ ಕಲೆ ಕಾರ್ಮಿಕನ್ನು ತೋಜಾದು ಎನ್ನಿನ ಬೇಲಿನ ಮಾತ ಗೆಲ್ಮೆದ ಕೋಡಿಯ ತೈನಂಚಿನ ಸರ್ವ ಸತ್ಯುಳು. ಇಂಚಿತ್ತಿನ ಪುಣ್ಯದ ಪಾವನ ಮಣ್ಣುಡುಪ್ಪುನಂಚಿನ ಅವೇತು ಪುಣ್ಯ ಕ್ಷೇತ್ರಗಳು ಈ ಮಣ್ಣದ ಪುದರನು ಬಾನೆತ್ತರಗು ಪಾರಾಯರು ಪನ್ಪುನಿಟ್ಟು ರಡ್ಡು ಪಾತೆ ರಚ್ಚಿ. ಈ ಮಣ್ಣದ ಸತ್ಯನು ಬಾನೆತ್ತರಗು ಪಾರಾಯನ ಅವೇತೋ ಕಾರಣಿಕದ ಕ್ಷೇತ್ರಗಳ ಪೈಕಿ ಕಣ್ಣು ತೀರ್ಥ ಪ್ರದೇಶ ಉಪ್ಪುನಂಚಿನ ಈ ಕಣ್ಣು ಮಠ ಭಾರಿ ಪುಗರ್ತೇನೆ ಪಡೆಯಿನವು. ಈ ಪ್ರದೇಶನೇ ಒಂಜಿ ಕಾರಣಿಕದ ಕ್ಷೇತ್ರ. ಕೈತಲೆ ಕುಂಜತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ಕ್ಷೇತ್ರ ಅಂಚನೆ ಈ ದೇಶಡೆ ಭಾರಿ ಮಲ್ಲ ಪುಗರ್ತೇನೆ ಪಡೆಯನ ಮತ ಸೌಹಾರ್ದತದ ಸಂಕೇತ ಆಯ್ನಂಚಿನ ಉದ್ಯಾವರದ ಸತ್ಯುಳ್ಳ ಕ್ಷೇತ್ರ. ಕೆಕ್ಕಬಾಯಿ ಮಲ್ಲಿಗೆಡು ಸೊಂಟಬಾಯಿ ಕೇದಗೆಡು ಏಳೇಳು ಕಡಲದ ನಡುಪೇರು ಕಡಲದ ಜನ್ಮವಾದ ಶ್ರೀಮನ್ನಾರಾಯಣ ದೇವರ ಅಪ್ಪಣೆ ಪ್ರಕಾರ ಈ ಭೂಮಿಗೆ ಜತ್ತದು ಬತ್ತದು ದುಷ್ಟೇರಿನ ಸಂಹಾರ ಮಲ್ಪೇರ್ಲ ಶಿಷ್ಟೇರಿನ ರಕ್ಷಣೆ ಮಲ್ಪೇರ್ಲ ಬತ್ತಿಂಚಿನ ಮಾಡದ ಸತ್ಯುಳು ಇತ್ತನಂಚಿನ ಪುಣ್ಯದ ಮಣ್ಣು. ಇಂಚಿತ್ತಿನ ಪುಣ್ಯದ ಮಣ್ಣದ ಕೈತಲು ಉಪ್ಪುನಂಚಿನ ಈ ಕಣ್ಣು ಮಠ ಉಪ್ಪುನಂಚಿನ ಈ ಪ್ರದೇಶಡೆ ಭಾರಿ ಕಾರ್ಣಿಕ ಇತ್ತನಂಚಿನ ಪ್ರದೇಶ. ಪೂರ್ವಕಾಲದ ಅವೇತು ಋಷಿ ಮುನಿಕುಲು ಮುಲ್ಪ ತಪಸ್ಸು ಮಲ್ತದೆ ಜೀವನನ್ನು ಸಾರ್ಥಕತೆ ಪಡೆಯನಂಚಿನ ಪುಣ್ಯ ಪಾವನ ಭೂಮಿ. ಈ ಮಣ್ಣದ ಪುದರನು ಆಯ್ತ ಚರಿತ್ರೆನ ತೆರಿನಾಗ ನಮಗೆ ದಾದನ ಮೈ ಒಂಜಿ ಇರ್ಮೆನಾಪುಂಡು. ಇಂಚಿತ್ತಿನ ಪುಣ್ಯದ ಮಣ್ಣಡೆ ಅಷ್ಟಪವಿತ್ರ ನಾಗಮಂಡಲೋತ್ಸವದ ಭಾರೀ ಒಂಜಿ ಗೌಜಿದ ಗಮ್ಮತ್ತದ ಅಟ್ಟನೆ ಮಲ್ತದುಲ್ಲೇರೆ ಕಣ್ಣು ತೀರ್ಥ ನಾಗಮಂಡಲೋತ್ಸವ ಸಮಿತಿದ ಸೇರಿಗೇಡಿ. ಕಾರಣಿಕದ ಸತ್ಯ ಚಿತ್ತುಳು ಉಪ್ಪುನಂಚಿನ ಈ ತುಳುವ ಮಣ್ಣುಡು ಒಂಜಿ ದೈವ ದೇವರನ್ನು ಬೇತೆ ಬೇತೆ ರೀತಿಡಿ ಆರಾಧನೆ ಮಲ್ಪುನವು ನಮ್ಮ ತೂಪ ಅಂಡ ಬೇತೆ ಬೇತೆ ರೀತಿಡಿ ಆರಾಧನೆ ಮಲ್ತಂಡಲ್ಲ ಪರತ್ತನ್ನು ನಿಗಿಪಂದೆ ಪೊಸತ್ತನ್ನು ತೋಡಂದೆ ಅಜ ತಪ್ಪಂದೆ ಪಾಡಿಪಾಯಡು ನಡತೊಂದು ಬತ್ತದು ಆ ಸತ್ಯುಳನ್ನ ಸೇವೆಯನ್ನು ಮಲ್ತದು ಚಾಕಿರಿನ ಮಲ್ತದು. ಈ ಮಣ್ಣದ ಪುದರನು ಬಾನೆತ್ತರಗು ಪಾರಾಯರೆ ನಮ್ಮ ಮಲ್ಪುನಂಚಿನ ಬೇಲೆ ಅವು ಗೆಲ್ಮೆದ ಕೋಡಿ ಎತ್ತುನಂಚಿನ ವಿಷಯ ಪಂಡ ನಮ್ಮ ಆರಾಧನೆ ಮಲ್ಪುನ ರೀತಿ ಬೇತೆ ಬೇತೆ ಇತ್ತಿನ ನಂಡಲ ಅವು ಒವೇ ರೀತಿದ ಕುಂದು ಕೊರತೆ ಬರಂದನ ಲೆಕ್ಕನೆ ಪಾಡಿಪಾಯಡು ನಡ್ತೊಂದು ಬರ್ಪುಂಡು ಪನ್ಪುನವು ನಮ್ಮ ಗೇನೊಡ ದೇವಡಯನ ವಿಷಯ. ಇಂಚಿತ್ತಿನ ಈ ಪುಣ್ಯದ ಮಣ್ಣುಡು ನಾಗದೇವರನ್ನು ಆರಾಧನೆ ಮಲ್ತದು. ಆ ನಾಗದೇವರನ್ನು ಆರಾಧನೆ ಮಲ್ಪುನ ಮೂಲಕ ಸದಾಭಿಷ್ಟ ಪ್ರಾಪ್ತಿಗೋಸ್ಕರ ಲೋಕ ಕಲ್ಯಾಣಗ ಬೋಡಾದು ಕಣ್ಣು ತೀರ್ಥ ನಾಗಮಂಡಲೋತ್ಸವ ಸಮಿತಿ ದಾಖಲು ಅಟ್ಟನೆ ಮಲ್ತನಂಚಿನ ಅಷ್ಟಪವಿತ್ರ ನಾಗಮಂಡಲೋತ್ಸವ ಒಂಜಾತು ದಿನದ ಮುಕ್ಕ ಈ ಪ್ರದೇಶಡು ಧಾರ್ಮಿಕವಾಯಿನ ಒಂಜಿ ವಾತಾವರಣನೆ ಮಲ್ತದೆ ಮುಲ್ಪ ಒಂಜಾತು ಧಾರ್ಮಿಕತೆ ಚಟುವಟಿಕೆ ಮಲ್ತದೆ ಜನಕ್ಕುಲಿನ ಒಟ್ಟು ಸೇರಿಸಾದು ಮುಲ್ಪ ಆ ಧಾರ್ಮಿಕತೆದ ಉದ್ದೀಪನ ಮಲ್ಪನಂಚಿನ ಸೇವೆಯನ್ನು ಮಲ್ತೊಂದುಲ್ಲೇರು ಪನ್ಪುನವು ಬಾರಿ ಪುಗರ್ತೇನೆ ಪಡೆ ಒಂದುಂಡು. ಅಂಚಾದಿಪ್ಪುನಾಗ ಈ ಕಣ್ಣು ತೀರ್ಥ ನಾಗಮಂಡಲೋತ್ಸವ ಸಮಿತಿ ದಾಖಲು ವಾ ರೀತಿಯಾದ ನೆಕ್ ಸಿದ್ಧತೆ ಮಲ್ತೊಂದುಲ್ಲೇರು ವಾ ರೀತಿಯಾದ ಅಟ್ಟನೆ ಮಲ್ತೊಂದುಲ್ಲೇರು ಪನ್ಪುನ ವಿಷಯನೇ ಅಂಚನೆ ಈ ಮಣ್ಣದ ಕಲೆದಾದ ಕಾರ್ಣಿಕದಾದ ತಿರ್ಲದಾದ ಪೊರ್ಲುದಾದ ಇಂದೇನು ಮಾತ ನಮ್ಮ ಅಕಲ್ನ ಬಾಯಿಡಿದೆ ತೆರಿಕ ಅಪಗ ನಮ್ಮ ಅಕಲ್ಡ ವಿಷಯ ತೆರೆಯೋನ್ಗ ಬಲೆ ಅಕಲ್ಡನೆ ಪಾತೆರ್ಗ. ಒಂಜಾತು ಸಮಯದ ಬುಕ್ಕ ಬಾರಿ ಮಲ್ಲ ಮಟ್ಟಡು ಅಟ್ಟನೆ ಮಲ್ತೊಂದಿತ್ತನಂಚಿನ ಈ ಅಷ್ಟಪವಿತ್ರ ನಾಗಮಂಡಲೋತ್ಸವ ವಾ ರೀತಿ ನಡ್ತೊಂದುಂಡು ವಾ ರೀತಿ ನೆಕ್ ಪೂರ್ವ ತಯಾರಿ ಆವೊಂದುಂಡು ಪನ್ಪುನೇನೆ ಕಣ್ಣು ತೀರ್ಥ ಅಷ್ಟಮಂಡಲ ನಾಗಮಂಡಲೋತ್ಸವ ಸಮಿತಿದ ಸಂಘಟನಾ ಕಾರ್ಯದರ್ಶಿ ಲಾಯನಂಚಿನ ಸೇವಾರತ್ನ ಹರೀಶ್ ಶೆಟ್ಟಿ ಮಾಡ ಎಂಬೆರಡನೇ ಕೇನ್ಗ. ಸರ್ ನಮಸ್ಕಾರ. ನಮಸ್ಕಾರ ಸರ್, ಒಂಜಾತ್ ದಿನದ ಬುಕ್ಕ ಈ ರೀತಿ ಸಿದ್ಧತೆ ಆವೊಂದುಂಡು ಅಷ್ಟಪವಿತ್ರ ನಾಗಮಂಡಲೋತ್ಸವಗೆ ವಾ ರೀತಿದ ಪೂರ್ವ ತಯಾರಿ ಆವೊಂದುಂಡು ವಾ ರೀತಿದ ಸಿದ್ಧತೆ ಆವೊಂದುಂಡು ಪನ್ಪುನೇನು ವೀಕ್ಷಕ ಬಂಧುಲೆಗೆ ತೆರಿಪಾದು ಕೊರಲಿ. ಸಾಧಾರಣ ಒಂಜಿ ಆಜಿ ತಿಂಗೊಲುಡು ಬೊಕ್ಕ ನೆತ್ತ ವ್ಯವಸ್ಥೆ ಒಂದುಂಡು ಇತೇಕೆಲ್ಲ ಈ ನಾಗಮಂಡಲೋತ್ಸವ ದಾದೆಗೆ ಮನ್ಪನೆ ಒಂದು ಪುರ ಒಂಜಿ ಅಪಗ ಒಂಜಿ ಈ ಊರ್ದ ಮಾತೊಂಜಿ ಭಗವದ್ಭಕ್ತರ ಕಲ್ಪನೆ ನಮ್ಮ ಊರುಡು ಒಂಜಿ ನಾಗಮಂಡಲ ಆವಡ ಮಸ್ತ್ ಬ್ರಹ್ಮಕಲಶ ಅಂಡು ಈ ಕ್ಷೇತ್ರೊಳ ರಡ್ಡು ಮುಜ್ಜಿ ಬ್ರಹ್ಮಕಲಶೋತ್ಸವ ಅಂಡು ಅಂಚನೆ ಬೇತೆ ಬೇತೆ ರಾಮ ತಾರಕ ಯಜ್ಞಲ ಅದುಂಡು ಒಂದೊಂಜಿ ಮಲ್ಲ ಪವಿತ್ರ ಭೂಮಿ ಪರಮಪೂಜ್ಯ ಪೇಜಾವರ
ಮಠಕ್ಕೂ ಸಂಬಂಧಪಟ್ಟ ಅಂಚಿನ ಒಂದು ಈ ಮಠಕ್ಕೊಂಜಿ ತ್ರೇತಾಯುಗದ ಇತಿಹಾಸ ಉಂಡು ನಮಗೆ ಕೇಂದ್ರ ಬಚ್ಚೋಣ ರಾಮದೇವರು ಸೀತಾನ್ವೇಷಣೆ ಪೋನ ಮೂಲ ಕಣ್ವ ಮಹರ್ಷಿಗಳು ರಾಮದೇವರನ್ನು ಪೂಜೆ ಮಂತೇರು ಪಂಡದಿಂದ ಅಂಚನೆ ವಿಶೇಷವಾದ ಮೂಲ ಪವಾಡ ಪುರುಷನ ವಿಜಯಧ್ವಜ ತೀರ್ಥನ ಮಲ್ಲ ಬೃಂದಾವನ ಉಂಡು ನಮಗೆ ತೂಪಿನ ಮಟ್ಟ ಮಲ್ಲೊಂಜಿ ಅಶ್ವತ್ಥ ಮರ ತೋಜುಂಡು ಅವು ಸಾವಿರಾರು ವರ್ಷದ ಇತಿಹಾಸ ಇತ್ತನ ಆರು ವಿಜಯಧ್ವಜ ತೀರ್ಥರು ಭಾಗವತದ ಬಗ್ಗೆ ವ್ಯಾಖ್ಯಾನ ಮಂತೊಂದು ಪನ್ನಾಗ ಆ ಜೋರು ಗಾಳಿ ಬಂದಾಗ ಆ ಇರೆತ ಶಬ್ದ ತಟಪಟ ಅಂತ ಕೇಂದಾಗ ತನ್ನ ಒಂಜಿ ಕಾಲಿ ಒಂಜಿ ಕೈತ ಸಂಜೆಡೆ ಆ ಒಂಜಿ ಆಯ್ತ ಆ ಇರೆತ ಚಲನೆನ ಉಂಟಾದ ಇತ್ತೆಲ್ಲ ಅಂಚನೆ ಎತೋ ನಮ್ಮ ಅಶ್ವತ್ಥ ಮರ ತೋಂದು ಲಾಂಡ ಮುಲ್ತ ಅಶ್ವತ್ಥ ಮರ ಪನ್ಪನವು ಅವು ಏಪಲ ಒಂಜಿ ದಾಲ ಒಂಜಿ ನಿಶಬ್ದವಾದ ಉಪ್ಪುನಂಚನ ಒಂಜಿ ಅವಿಯೇ ನಮ್ಗೆ ಗೊತ್ತಾಗ ಮಲ್ಲ ಒಂಜಿ ತಪೋಭೂಮಿ ಪವಾಡ ಪುರುಷರ ನೆಲೆ ಆಯ್ನ ಭೂಮಿ ನಡದಂದು ಅಂಚಿನ ಈ ಭೂಮಿಡೆ ಮೂಲ ಒಂದು ವಿಶೇಷ ತ್ರಿಮೂರ್ತಿ ಸಾನ್ನಿಧ್ಯ ಪಾನೋಲಿ ಶ್ರೀ ಕ್ಷೇತ್ರ ಕಣ್ಣೊತ್ತಿತ್ತ ಮಟ್ಟಟ್ಟು ರಾಮಾಂಜನ ಸಾನ್ನಿಧ್ಯ ಅಂಡ ಅಲ್ಲಿ ಬ್ರಹ್ಮೇಶ್ವರ ದೇವಸ್ಥಾನ ಬ್ರಹ್ಮೇಶ್ವರ ಅದಂಡ ಬ್ರಹ್ಮ ಶ್ರೀಶ್ವರನ ಐಕ್ಯಾದುಪ್ಪನ ಪಂಪ ನಂಬಿಕೆ ಉಂಡು ಅಂಚಿನ ಪುಣ್ಯ ಭೂಮಿಡು ಬ್ರಹ್ಮೇಶ್ವರ ನಾಗದೇವನ ಸನ್ನಿಧಿಡು ನಮಕೊಂದು ದಾನ ನಾಗಮಂಡಲ ಮನ್ಪೇರೆ ಬಲ್ಲಿ ಒಂಜಿ ಮಲ್ಪಗನ್ ಪಂಪಂಚನ ಈ ಊರ್ದ ಎಡ್ಡೆ ಮಾತ ಒಂಜಿ ಸದ್ ಚಿಂತನದ ಸದ್ಭಕ್ತಿದ ಮಾತ ಭಗವದ್ಭದ್ರ ಒಟ್ಟು ಸೇರಿದಾನ ಇನ್ನೊಂದು ಕಲ್ಪನೆ ಮೂಡುಂಡು ಆ ಕಲ್ಪನೆ ಮೂಡುಂದಾಂಡ ಆ ಕಲ್ಪನೆಗೆ ಒಂಜಿ ರೂಪರೆ ಕೊರೋಡುಂದಾಂಡ ಊರ್ದಕ್ಲ ಮಾತ್ರ ಸಹಾಯ ಸಹಕಾರ ಬೋರ್ಡು ಮಲ್ಲ ಮಟ್ಟದ ಒಂಜಿ ಈ ಗ್ರಾಮದ ಮಾತನ್ನು ಎತ್ತದು ಎಂಗ್ಲ ಒಂಜಿ ಸಮಿತಿ ಸಭೆ ಮಂತೊಂಡ ಸಭೆಟ್ಟು ಮಾತ್ರ ಒಕ್ಕರದ ಅಭಿಪ್ರಾಯ ಬತ್ತು ನಮ್ಮ ನಾಗಮಂಡಲ ಮನ್ಪೋಡು ಕರ್ನಾಟಕದ ಆ ಪ್ರದೇಶೋಡು ದಕ್ಷಿಣ ಕನ್ನಡ ಮಸ್ತ್ ತಿಕ್ಕಡ ಆವೊಂದುಂಡು ನಮ್ಮಲ್ಲ ನಮ್ಮ ಈ ಒಂಜಿ ಊರುಡು ಮನ್ಪೋಡು ಪನ್ಪಂಚೊಂಜಿ ಎಡ್ಡೆ ಉದ್ದೇಶೋಡು ಮಾತೆಲ್ಲ ಒಟ್ಟು ಸೇರಿ ಐಕೊಂಜಿ ಪೊರ್ಲುದ ಸಮಿತಿಲ ರೂಪೀಕರಣ ನಮ್ಮ ಊರದ ಮಾತ ಸಂಘ ಸಂಸ್ಥೆದಾಕಲ್ ಅಂಚನೆ ಎಡ್ಡೆಡ್ಡೆ ಒಂಜಿ ಧಾರ್ಮಿಕ ಚಿಂತನದಾಕಲ್ ಅಂಚನೆ ಎಡ್ಡೆಡ್ಡೆ ಒಂಜಿ ಕೊಡುಗೆ ದಾನಿನಾಕಲ್ ಪೂರ ಸೇರ್ದು ಪೊರ್ಲು ಸಮಿತಿ ಮಂತ್ ಸರ್ಕಾರಿ ನಮ್ಮ ಆಜಿ ತಿಂಗೊಡ್ದ ಬಕ್ಕ ಕಾರ್ಯ ಪ್ರವರ್ತನ ಒಂದಿಲ್ಲ ಅವೇ ತಿಡು ಐದು ಬಕ್ಕ ಪರಿಸರ ಸಂಘ ಸಂಸ್ಥೆದಾಕಲ್ ಈ ಒಂಜಿ ಪ್ರದೇಶೋಡು ಮಸ್ತ್ ಮುಲ್ತ ನಾಗಮಂಡಲ ಉತ್ಸವ ಪಂಡ ಎಲ್ಲೇ ಕೆಲಸತ್ತು ಮೂಲು ಆಯ್ಕೆ ಬಿಡ್ತಾನೆ ಸ್ಥಳಾವಕಾಶ ಇತ್ತು ನಾಡಲ್ಲ ಅವು ಇನ್ನು ಉಪಯೋಗ ಮಾಡ್ತಾ ರೀತಿ ಇಡಿಜ್ಜಾಂಡು ವಿಶೇಷವಾದ ಈ ಬ್ರಹ್ಮೇಶ್ವರ ದೇವಸ್ಥಾನ ಮಲ್ಲೊಂಜಿ ಬ್ರಹ್ಮೇಶ್ವರ ಪಂಪಂಜಿ ಮಲ್ಲ ಕುಟುಂಬ ಉಂಡು ಒಂಜಿ ದೇವಾಡಿಗ ಸಮಾಜದಾಕಲೆ ಅಕಲ ಮಲ್ಲ ಕುಡಿಗೆ ಉಂಡು ಈ ಒಂಜಿ ಬ್ರಹ್ಮೇಶ್ವರ ದೇವಸ್ಥಾನ ಆವಾಡು ಅವೇ ರೀತಿ ನಾಗಮಂಡಲ ಸಾಧಾರಣ ಆ ಜಾಗೆ ಪೂರ ಅಕ್ಲೆ ನಮಗೆ ಈ ನಾಗಮಂಡಲೋತ್ಸವಗೋಸ್ಕರ ಸಂಪೂರ್ಣವಾದ ನಮಗೆ ಬುಡ್ದು ಕೊಡ್ತೇವೆ ಮಾತ ರೀತಿಯ ಸಹಾಯ ಸಹಕಾರ ಕೊರಂದುಲೇರ ಆ ಇಲ್ಲದಕ್ಲ ಮನೆತನದಾಕಲಿ ಮೇಡ ಮಲ್ಲೊಂಜಿ ಮನೆತನ ದೇವಾಡಿಗ ಸಮಾಜೋಡು ಅಕ್ಲೇನು ನಮ್ಮ ಈ ಸಂದರ್ಭಡು ಮಸ್ತ್ ನೆನವರಿಗೆ ಮಂತೊಂದಲ್ಲ ಅಂಚೆ ನಮ್ಮ ಪರಮ ಪೂಜ್ಯ ಪೇಜವರ ಶ್ರೀಕುಲನ ಪೂರ್ಣ ಅನುಗ್ರಹ ಅಂಚನೆ ಆಯ್ತು ದಿವಾನರಾಯನ ಸುಬ್ರಹ್ಮಣ್ಯ ಮಠ ಆರ್ಲ ಒಂಜಿ ನಮ್ಮ ಜೊತೆ ಸೇರುಂಡೇರು ನಾಗಮಂಡ ಮನ್ಪನಾಗ ನಮಲನೆ ಪೂರ್ಣವಾದ ಸಹಕಾರ ಉಂಟು ಪಂಡದು ಐದು ಬೇಕು ನಮ್ಮ ಕುಡ್ಲದ ಮಸ್ತ್ ಈ ಮಠದ ಅಭಿಮಾನ ನಕ್ಲುಳೇರು ಪ್ರದೀಪ್ ಕುಮಾರ್ ಕಲ್ಕುರ ಅದುಪ್ಪು ಅಂಜನೆ ಸುಧಾಕರ ಪೇಜಾವರ ಅದುಪ್ಪು ಅಕ್ಲು ಮಾತೆಲ್ಲ ಸೇರ್ದು ಮಲ್ಪೋಡು ಮನ್ಪಂಜ ಯೋಚನೆ ಮಂತದ್ದು ಈ ಮಲ್ಲ ಕಾರ್ಯಗೊಂಜಿ ಕೈಪಾಡ್ದ ದೈವ ಸಾಹಿತ್ಯದ ಮಲ್ಲೆ ಬತ್ತನನಿ ಮೈಂದಲೇಕ ಪಾರ ಅಂತ ಪನ್ಪಂಚನ ಅಂಚನ ಒಂಜಿ ನೆಟ್ಟು ಅಂಚನೆಗೆ ಮುಂದುವರೆದು ಬಂದಾಗ ಒಂಜಿ ತಿಂಗಳಾನಾಗ ಮಸ್ತ್ ವೇಗ ತಿಕ್ಕಿಂಡು ಆ ಪಣವು ಕಾಸು ಒಲ್ತಲ ಮನ್ಪೊಲಿ ವಾ ಊರಿಗೆ ಪೋಣನಾಡಲ್ಲ ಎಡ್ಡೆ ಧಾರ್ಮಿಕ ಚಿಂತನೆ ಕೂರಿ ಆಂಡಲ್ಲ ಮೂಲ ಏತೋ ಆ ಶ್ರಮದಾನದ ಸೇವೆ ಹಾಪುಂಡು ಈ ಪರಿಸರದ ಮಾತ ಸಂಘ ಸಂಸ್ಥೆದಕ್ಕೆಲ್ಲ ಎಡ್ಡೆ ರೀತಿ ರಾತ್ರಿ ಪಗೆಲು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬೆಂದದು ನಿಖಲಿತ ತೂ ಒಂದು ಬರೋಂದುಲ್ಲಾರ ಪುರ ಒಂಜಿ ವ್ಯವಸ್ಥೆ ಇಂಚೊಂಡು ನಡದು ಅವು ಅನ್ನ ಪಾಕಶಾಲೆ ಆದಪ್ಪು ಅನ್ನ ಛತ್ರ ಆದಪ್ಪು ಅವೇ ರೀತಿ ನಾಗಮಂಡಲದ ವೇದಿಕೆ ಆದಪ್ಪು ಅಂಚನೆ ಅವಳು ಸಭಾ ಕಾರ್ಯಕ್ರಮ ಬತ್ತಂಚನ ಈ ಒಂದು ಕಣ್ಣೊತ್ತಿರ್ತ ಮಟ್ಟದ ಈ ಪರಿಸರಡು ಒಂದು ಎಡ್ಡ ರೀತಿಯ ವಾತಾವರಣ ನಿರ್ಮಾಣ ಅದು ಕೊಳದಾದ ದಿನೊಟ್ಟು ಮಲ್ಲೊಂದು ಹೊರೆ ಕಾಣಿಕೆಲ್ಲ ಅಂಚನೆ ಹೆಂಗೆ ನಿರೀಕ್ಷೆದಲ್ಲ ಮೀರಿದು ಆ ಹೊರೆ ಕಾಣಿಕೆ ಯಶಸ್ವಿ ಆದುಂಡು ಕೊಡದ ಒಂದು ಎಡ್ಡೆ ರೀತಿಯ ಒಂದು ಸ್ಪಂದನೆ ಜನಕ್ಕಲ್ಲ ಅಪ್ಪ ಇನ್ನಿತನೆ ಬೇತೆ ಬೇತೆ ಒಂದು ವೈದಿಕ ಕಾರ್ಯಲ್ಲ ಅಂಡು ಎಲ್ಲ ದಿನೊಟ್ಲು ಆಯರುಂಡು ಐದು ಬಕ್ಕ ನಾವು ಮಾತೆಲ್ಲ ನೀಕ್ಷೆ ಮನ್ಪಂಚನ ನಾಗಮಂಡಲೋತ್ಸವ ನಡಪೇರುಂಡು ಈ ಒಂದು ಕಾರ್ಯಕ್ರಮಡು ಮಾತೆಲ್ಲ ಭಗವದ್ಭಕ್ತರು ಪಾಲು ಪಡೆದು ಮೂಲಿತ್ತನ ಮಾತ ಶಕ್ತಿ ಲಂಚನೆ ನಾಗದೇವರನ ಒಂದು ಅನುಗ್ರಹ ಪಾತ್ರ ಪಂಡದು ನಮ್ಮ ನಾಗಮಂಡಲ ಸಮಿತಿ ಪರವಾದ ಮಾತ್ರಳೆಯನ್ನು ಭಿನ್ನಾಯಿತ ಮಂತೊಂದುಲ್ಲೆ. ಓಕೆ ಸರ್ ಅಪ್ಪಾಗ ಈ ನಾಗಮಂಡಲ ಮುಲ್ಪನೆ ಆವಡು ಪನ್ಪನೆಗೆ ದಾದಲ್ಲ ಐತಿಹ್ಯ ಉಂಡೆ ಪನ್ನ ನೆಕ್ಕದುಂಬು ನಾಗಮಂಡಲ ಮುಲ್ಪ ಈ ಜಾಗೆಡ್ ಆತಂಡೆ ಈ ಜಾಗೆಡ್ ನಾಗಮಂಡಲ ಆತಜಿ ಪ್ರಥಮವಾದ ಆಪನೆ ಅಪ್ಪಗನೆ ಒಂದು ಕೆಲವು ಜನಕ್ಕಲ್ನ ಪುರ ಅಂತ ಬಂದಿತ್ತು ನಾಗಮಂಡಲ ಬೋಡ ಅಂಚನ ಪುರ ಇತ್ತು ನಾವು ಸಾಧಾರಣ ಅದು ಉಪ್ಪುನ ಅಂಡ ಇತ್ತೆ ಮಾತೆಲ್ಲ ಸೇರೊಂದೇರು ಅವು ಒಂಜಿ ಒವ್ವೆ ಕೆಲಸ ಆನಾಗಲ್ಲ ಒಂತೆ ಅಭಿಪ್ರಾಯ ವ್ಯತ್ಯಾಸ ಉಪ್ಪುಂಡು ಅವು ನಮ್ಮ ಸಮಿತಿ ದಕ್ಕಲು ಜನಕ್ಕುಳ್ಳ ಆ ರೀತಿ ನಮ್ಮ ಅಕ್ಲಿನೊಟ್ಟಿಗೆ ನಮ್ಮ ಬೆರೆಸು ಅಂಚೆನ ಹಾಕಲ್ಲ ಇತ್ತೆ ಮಾತಿರಲ್ಲ ಇಡೀ ಊರೇ ಈ ಒಂಜಿ ಕಾರ್ಯಕ್ರಮ ಮಾತ ಪಾಲು ಪಡೆದು ಮಾತ ದೇವಸ್ಥಾನದಾಕಲು ಈ ಊರದ ಸಂಘ ಸಂಸ್ಥೆದಾಕಲು ಬೇತೆ ಬೇತೆ ಭಜನಾ ಮಂದಿರದಾಕಲು ಮಾತೆಲ್ಲ ಒಟ್ಟು ಸೇರಿದು ಈ ಕಾರ್ಯಕ್ರಮ ನಡತೊಂದುಂಡು.
ಅವಾಗ ಮಾತ ಸ್ಥಳೀಯರನ್ನ ಮಾತ ಊರ್ದ ಪರ ಊರ್ನ ಸಜ್ಜನ ಭಗವದ್ಭಕ್ತ ಬಾಂಧವ್ಯರನ್ನ ಸಂಘ ಸಂಸ್ಥೆದ ಮಾತೇರ್ನೆಲ್ಲ ಒಂಜಿ ಬಿರಿಸಾಯಡ ದಿಪ್ಪುಂಡು ಇತ್ತು ಮಲ್ಲ ಒಂಜಿ ಲೇಸಿನ ಅಟ್ಟನೆ ಮಲ್ತೀನಿ ಅದೇ ಅವೇ ರೀತಿ ನಮ್ಮ ವಿಶೇಷವಾದ ಆಂಡ ನಮ್ಮ ಆಂಜನೇಯ ಫ್ರೆಂಡ್ಸ್ ಕ್ಲಬ್ ಅನ್ಬಿಟ್ಟು ಮಲ್ಲ ಒಂದು ಯುವಕರನ ಸಂಘಟನೆ ಉಂಡು ಅವೇ ತೊಂತಿಗೆ ಬಂಡ ಕರಾವಳಿ ಫ್ರೆಂಡ್ಸ್ ಸರ್ಕಲ್ ಬಂಡದುಂಡು ಐದು ಬಂದು ಮುಡ ರಾಮಸೇವ ಭಜನಾ ಮಂದಿರ ಮಸ್ತ್ ಒಂಜಿ 75 ವರ್ಷ ಇತಿಹಾಸ ಇತ್ತು ನಂಚನ ಅವೇ ರೀತಿ ನಮ್ಮ ದುಂಬುಗೆ ಪೊಂಡ ಭಗವತಿಗರು ಬಾಲಾಂಜನೇಯ ವ್ಯಾಯಾಮ ಶಾಲೆ ದುಪ್ಪು ಒಂದು ಪೂರ ನೆತ ಮಾತ ಜವಣೆಲ್ಲ ಕಣ್ಣು ತೀರ್ಥ ಫ್ರೆಂಡ್ಸ್ ಸರ್ಕಲ್ ಬಂಡದುಂಡು ಆಗ್ಲಿ ಮೂಲು ಪ್ರತಿ ವರ್ಷ ಎಲ್ಲ ರಾಮನವಮಿ ಆಪುಂಡು ಅವೇ ಲೆಕ್ಕ ಶಿವರಾತ್ರಿ ಮಹೋತ್ಸವ ಬಲಿ ಉತ್ಸವ ಉಂಡು ರಾಮನಗರ ರಥೋತ್ಸವ ಉಂಡು ಆ ಸಂದರ್ಭ ಒಂಜಿ ಮುಲ್ತ ಕೆಲಸ ಸ್ವಯಂ ಸೇವಕರಾದ ಅಕ್ಕಲು ಸೇರೊಂದುಲ್ಲೇರು ಅಂಚನೆ ಮಠದಲ್ಲಿ ಅಂಚನೆ ನಮಕ್ ಒಂದು ಎಡ್ಡ ರೀತಿಯ ಸ್ಪಂದನೆ ತಿಕ್ಕನೆಡ್ದವರ ಈ ಒಂದು ಕಾರ್ಯಕ್ರಮ ಒಂದು ಇಂಥ ಅತ್ಯಂತ ಮಣ್ಣ ಒಂಜಿದ ಕಡು ಬ್ರಾಹ್ಮಣ ವರ್ಗದ ಅಂಚನೆ ವಿಪ್ರಯರ್ದಾಕ್ಲ ಅಕ್ಕಲ್ಲ ಮಸ್ತ್ ನಮಕೊಂಜಿ ಸ್ವಯಂ ಸೇವಕರ ಲೆಕ್ಕನೆ ನಮ್ಮೊಟ್ಟಿಗೆ ಅಕ್ಕಲು ಸೇರೊಂದು ಮಂತ್ರಾಡ್ದವರ ವಿಶೇಷ ಸಂದರ್ಭ ಸ್ಮರಣೆ ಮನ್ಪಂಚನ ನಮ್ಮ ಕೃಷ್ಣ ಭಟ್ರು ಕಣ್ಣೋ ತೀರ್ಥ ಅಂಚನೆ ಆರಾಮಾಗಿ ಅನಂತ ಭಟ್ರುಲ್ಲೇರು ಆರ್ಯನ್ ಅಂಚನೆ ಬಕ್ಕ ಮಲ್ಲ ಮನೆತನ ಉಂಡು ಮರಿಭಟ್ಟ ಮನೆತನ ಅಕ್ಕಲ ಅಂಚನೆ ಪೂರ್ಣ ಸಹಕಾರಡು ಅವೇ ರೀತಿಯ ಮೇತ ವಿಪ್ರ ಬಂಧುಲ ಸಹಕಾರಡು ಈ ಒಂದು ಪೊರ್ಲದ ನಡತೊಂದುಂಡು. ಓಕೆ ಸರ್ ಅಪ್ಪಾಗ ಈ ನಮ್ಮ ತುಳುನಾಡು ಈ ತುಳುನಾಡು ಅವೇತು ದೈವ ದೇವರೇ ನಮ್ಮ ತೂಪ ಐನ ಆರಾಧನೆ ಮಲ್ಪ ಬೇತೆ ಬೇತೆ ರೀತಿ ನಮ್ಮ ಆರಾಧನೆ ಮಲ್ಪ ಆ ಸಾರಾಮಾನ್ಯ ಸತ್ಯುಲನೆ ಅನಿ ಕೂಟದ ಐತ ಮಲ್ತು ಸಿರಿಕೂಟ ಸಿಂಗಡ ಆರಾಧನೆ ಮಲ್ಪ ಅಂಚಿನೆ ಈ ತುಳುನಾಡಿತ್ತನಂಚಿನ ಒಂಜಿ ಸಮುದಾಯ ಅವು ಬಾಕುಡ ಸಮುದಾಯ ಈ ಬಾಕುಡ ಸಮುದಾಯದಾಗಲು ಪ್ರತಿ ವರ್ಷ ನಾಗನಲಿಕೆ ಸೇವೆ ಮಲ್ಪೇರಿ ಐಟೆ ನಾಗನ್ ಕಟ್ಟಿಕೋಲಡ ಆರಾಧನೆ ಮಲ್ಪ ಬೇರಿ ಬಟ್ ತುಳುನಾಡಿತ್ತನಂಚಿನ ಸಾರಾಮಾನ್ಯ ಸತ್ಯುಗಳು ಆ ರೀತಿ ಕಟ್ಟಿಕೋಲ ಮಲ್ಪು ಬೇರ ಅಂಚನೆ ಆ ಸಮುದಾಯ ನಾಗಗೆ ಸ್ವತಃ ಕೋಲ ಕೊರ್ದು ಆರಾಧನೆ ಮಲ್ಪು ಬೇರೆ ಅವಾಗ ಈ ನಾಗಮಂಡಲಗಳ ಅಕ್ಕಲ ಆರಾಧನೆ ಮಲ್ಪುನಂಚಿನ ಈ ನಾಗನಲ್ಲಿಕೆನೆ ಬಿರ್ಮೇರು ಪನ್ಪೇರಿ ನಾಗನಲ್ಲಿಕೆ ಪನ್ಪೇರಿ ಸರ್ಪಕೋಲ ಅಂತ ಪನ್ಪೇರಿ ಅವಾಗ ಐಟ್ಲ ಆರಾಧನೆ ಮಲ್ಪನೆ ಸರ್ಪನೆ ನಾಗಮಂಡಲ ಆರಾಧನೆ ಮಲ್ಪನೆ ಸರ್ಪನೆ ಅವು ನಾಗನಲ್ಲಿಕೆ ಅವಡು ಬಿರ್ಮೇರಾದಿಪ್ಪು ಅವು ಅತಿ ಪುರಾತನವಾಯಿನವು ಅವಾಗ ಐಕ್ಲ ನೆಕ್ಕಲ ವಾ ರೀತಿದ ಒಂಜಿ ಸಾಮ್ಯತೆ ಉಂಡು ಒಂದು ಈರ್ನ ಅಭಿಪ್ರಾಯ ಅಡಿ ಖಂಡಿತವಾದಲ್ಲ ಈರ್ನೊಂದು ಎಡ್ಡೆ ಒಂಜಿ ಎಂಕ್ಲ ಪ್ರಶ್ನೆ ಅದುಂಡು ಈ ಬಾಕುಡ ಸಮುದಾಯ ಬಂದ್ಬಿಟ್ಟು ತುಳುನಾಡದ ಮಲ್ಲ ಒಂಜಿ ನಾಗಾರಾಧನ ಸಮುದಾಯ ಆ ಬಾಕುಡ ಸಮುದಾಯಗಲ್ಲ ಎಂಕಲ ಮಸ್ತ್ ಒಂಜಿ ಸಂಬಂಧ ಉಂಡು ಅಕ್ಲ ಎತ್ತೋ ಆ ದೇವಸ್ಥಾನದ ಜೀರ್ಣೋದ್ಧಾರಣ ಅಂಚನೆ ಅಕ್ಲ ಉತ್ಸಾಹ ಕಾರ್ಯಕ್ರಮ ಮಸ್ತ್ ಒಂಜಿ ನಾನು ಭಾಗವಹಿಸೋದಲ್ಲೇ ಅಕ್ಲ ಒಂಜಿ ಬಂಧು ಲೆಕ್ಕ ಅನುಪ್ಪುನೆ ಅವಳ ಒಂಜಿ ಬಾರಿ ಒಂಜಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ನಾಗದೇವಿಯರ್ನ ಬೆಮ್ಮೆರ್ನ ಸೇವೆ ನಡೆದು ಅವು ಒಂಜಿ ಭೂತಾರಾಧನದ ರೀತಿ ನಡತಂದಾಂಡ ಒಂದೊಂಜಿ ಜಾನಪದ ಒಂಜಿ ವೈದಿಕ ನೆಟ್ಟು ಈ ನಮ್ಮ ಕಾರ್ಯಕ್ರಮ ನಡಪುಂಡು ಪನೋಳು ನಮ್ಮ ನಾಗಮಂಡಲೋತ್ಸವ ಬಂದು ಅವಳ ಅವಿ ಆರಾಧನೆ ಐಟು ಒಂಜಿ ಮಲ್ಲ ಒಂಜಿ ಐತು ಒಂಜಿ ಹಣಿ ಉಂಡು ಒಂಜಿ ನೂತೆನ್ಮ ಪಾಲೆನ್ ಪನ್ಪೇರ ಐಟು ಐಕು ನಾಗನ ಚಿತ್ರ ಸಿರಿಮುಡಿ ನಂಡದು ನೂತ ಒಂಜಿ ಪಾಲೆದ ಸಿರಿಮುಡಿ ಪಂಡದಂದು ಅವಲ್ಲ ಐಟ್ಲಂಜನ ನಾಗನ ಮಂಡಲ ಉಂಟು ಅವು ಒಂಜಿ ಕಟ್ಟಿ ಕೋಲುಡಾಣದ ತುಳುನಾಡದ ನಮ್ಮ ಭೂತಾರಾಧನೆ ದೈವ ಸಂಸ್ಕೃತಿ ಅಂಚಿತ್ತಂದಾಂಡ ಒಂದೊಂಜಿ ವೈದಿಕಲ ಅಂಚನೆ ಒಂದು ಜಾನಪದ ಸಂಸ್ಥೆ ಒಟ್ಟು ಸೇರಿದು ಈ ನಾಗಮಂಡಲ ಒಂದೊಂದು ಮಂಡಲ ಬಿಡ್ಪದು ಆ ಒಂಜಿ ವೈದಿಕವಾದ ಐಕ್ ಬೋಡ್ತಾನೆ ವೇದಿಕೆ ಬರ ಮಂತದ್ದು ಐತ ಸುತ್ತು ನಡಪುಂಡ ನಮ್ಮ ನಾಗನಲಿಕೆ ಪನ್ಪುನ ಬಾಕುಡ ಸಮುದಾಯದ ಅವೊಂಜಿ ಸುತ್ತು ಬಲಿಟಾಪುನ ಒಂಜಿ ಆ ದೇವಸ್ಥಾನ ನಾಗರಣಿಕೆ ಪುರ ಮಸ್ತ್ ಸಾಮ್ಯತೆ ಉಂಡು ಐತ ಒಟ್ಟಿಗೆ ಸಂಪೂರ್ಣವಾದ ಪ್ರಕೃತಿದ ಆರಾಧನೆ ಪ್ರಕೃತಿದ ಚರಾಚರ ವಸ್ತುನು ಸೇರ್ತದ ದಿಪ್ಪುಂಡು ಆ ನಾಗಬೆಮ್ಮೇರು ನಾಗನಲಿಕೆ ಮಲ್ಪುನವು ಅಂಚನೆ ಒಂದು ಈ ಒಂಜಿ ಪ್ರದೇಶೋಡು ನಮ್ಮ ಮಾತೆರೆಗೆಲ್ಲ ಒಂಜಿ ಸುರು ಏನು ಪಂದೆ ಪತ್ತಮಾದ ಮಸ್ತ್ ಜನಕ್ಕೆ ಬರುವಂತೆ ಎಲ್ಲೆಲ್ಲಿ ಒಂಜಿ ಅಸಮಾಧಾನ ಇತ್ತು ಆಡ ನಾನು ಏಪಲ್ಲ ಬಂದೆ ನಮ್ಮ ಊಲಂಚನೆ ಎದುರು ಕಾರು ಪಜ್ಜದಿನೇ ನಮ್ಮ ಪಿರದಿಯರೇ ಬಲ್ಲಿನಂತ ಖಂಡಿತವಾದಲ್ಲ ಒಂದೇ ದಯಪನ್ನ ಮೈನ ಒಂದು ದುಮ್ಮದಲ್ಲಿ ಪಂತಾರೆ ಅಂದ ಋಣಾತ್ಮಕವಾದ ಚಿಂತನೆ ನಾವು ಧನಾತ್ಮಕ ಹಾಪುಂಡು ನಾಂಡದು ಒಂದು ಇಂಗ್ಲೀಷ್ ಪನ್ಪೇರು ಮೈನಸ್ ಸೇರ್ನ ಪ್ಲಸ್ ಹಾಪುಂಡು ನಾಂಡದು ಈ ಸಂದರ್ಭಡು ಒಂಜಿ ಎಡ್ಡ ರೀತಿದ ಏನು ಆ ನಾಗನಲಿಕೆ ನಮ್ಮ ಬೆಮ್ಮೆರೆ ಸೇವಿಡು ಮಸ್ತ್ ಇಕ್ಕಡು ಬರೋ ಭಾಗವಹಿಸಿದೆ ಇತ್ತಲಿಂಗ ಬಾಕೋಡ್ ಸಂದಲ್ಲ ಮಸ್ತ್ ಒಂಜಿ ಆಕಲ್ ಒಂದು ಪ್ರೀತಿ ವಿಶ್ವಾಸ ಏನಾಡು ಉಂಡು ಅವೆಲ್ಲ ಏನ ಅವು ಈ ನಾಗಾರಾಧನೆ ಪನ್ಪುನ ಭೂಮಿಗೆ ಸಂಬಂಧ ನಮ್ಮ ಪ್ರತಿ ಒಂಜಕ್ಲ ಸಂಪತ್ತು ಸಮೃದ್ಧಿ ಆರೋಗ್ಯ ಸಂತಾನ ಭಾಗ್ಯನ ಪ್ರತಿ ಒಂಜೆಲ್ಲ ನಮ್ಮ ಕೊರುಪುನಾರು ನಾಗದೇವಿಯರು ಅವು ಪ್ರತಿ ಒಂಜಿ ಈ ಭೂಮಿ ಪನ್ಪುನವು ಈ ಸಂಪತ್ತು ಬರಿದ ಆವಡ್ನಾಂಡ ಪ್ರತಿ ಒಂಜಿ ಆ ನೀರದ ಸಂಪತ್ತು ಅದು ಪಡು ಬುಳೆಬಾಗ ಸಂಪತ್ತು ಅವಡಕ್ಕೆ ಪ್ರಧಾನವಾದ ಉಪ್ಪುನೇ ನಾಗಾರಾಧನೆ ಹಿಡಿದು ಬಕ್ಕ ನಮಗೆ ಮಾತ ದೇವರನಕ್ಲ ಒವಿ ಒಂಜಿ ದೈವದ ತಲೆ ಪ್ರಕೋಪ ಇತ್ತಂದಲ್ಲ ದೇವರ ಪ್ರಕೋಪ ಇತ್ತಲ್ಲ ಪ್ರಥಮ ಅದು ತೋಜಿನ ಒಂಜಿ ಒಂದು ದೇವರು ಪಂಡ ಪ್ರತ್ಯಕ್ಷ ದೇವರು ಪಂಡ ನಾಗದೇವಿಯರು
ಆರ್ನ ಆರಾಧನೆ ಮಂತನ ಖಂಡಿತವಾದಲ್ಲ ನಮ್ಗೆ ಮಾತೆರೆಗಲ ಒಂದು ಎಡ್ಡೆ ಜೀವನೋಡು ಎಡ್ಡೆ ಸುಭಿಕ್ಷೆ ಸಾಧ್ಯ ಉಂಡು. ಈ ಭೂಮಿ ಎಡ್ಡೆ ರೀತಿ ದಯಮಂಡ ಭೂಮಿಡು ಸಸ್ಯ ಶಾಮಲೆ ಅವು ಪಜಿರಿತ್ತನ ಮಾತ್ರ ಮನುಷ್ಯ ಜೀವನ ಬದುಕೇರು ಸಾಧ್ಯ ಉಂಡು. ಆಂಡ ಇತ್ಯದ ಆಧುನಿಕತೆ ನಮ್ಮ ಐನು ಪೂರ ಮರತ್ತೊಂದಿಲ್ಲ ದದನ ನಮಕ್ ತೆನಸು ತಿನ್ಪುನ ಬಗ್ಗೆ ನಮಗೆ ಯೋಚನೆ ಇಜ್ಜಿ ನಮ್ಮ ದಾದಲ ಮಲಮಲ ನೆಕ್ಕು ಪೋಂದಿಲ್ಲ ಎಂಚಿನ ಅಂಡಲ್ಲ ಏತೆ ನಮ್ಮ ತಾಂತ್ರಿಕವಾದ ಬೇತೆ ಬೇತೆ ನಮ್ಮ ಏತೆ ಒಂದು ಅಂಡಲ್ಲ ಕಡೆಗೆ ಬಡವನಾಗ ನಮ್ಮ ಕೊಂಚ ಆಹಾರನೇ ಬೋಡಪ್ಪುಂಡು ಉವೇ ನಮ್ಮ ಆಧುನಿಕತೆ ನಮ್ಮನ್ನು ನಮ್ಮ ಜೀವನ ಒರಿಪೂಜಿ ಆಂಡ್ ಈ ಒಂದು ಚಿಂತನೆ ಮಾತಾಡಲು ಬೋರ್ಡ್ ಪನ್ಪನೆ ನನ್ನ ಉದ್ದೇಶ. ನಮ್ಮ ಅಭಿವೃದ್ಧಿ ಆನಾಗ ನಮ್ಮ ಮೂಲ ಸಂಸ್ಕೃತಿ ನಾಡು ನಮ್ಮ ಪರಿಸರನು ಅಂಚನೆ ನಮ್ಮ ಒಂಜಿ ವ್ಯವಸ್ಥೆ ಉಂಡು ಈ ಧರ್ಮದ ವ್ಯವಸ್ಥೆ ಉಂಡು ತುಳುನಾಡು ವಿಶೇಷವಾಯಿನ ಒಂಜಿ ಸಂಪ್ರದಾಯ ವ್ಯವಸ್ಥೆ ಉಂಡು ಐನು ಪೂರ ನಮ್ಮ ಐನು ಮರಪ್ಪಂದೆ ಐನು ಪೂರ ಒರ್ತದು ನಮ್ಮ ಒಂಜಿ ಅಭಿವೃದ್ಧಿ ಸಾಧ್ಯತೆ ಪೋಡು ಪನ್ಪನಂಜ ದಿಷ್ಟಿಡು ಈ ನಾಗದೇವರ ನಾಗಮಂಡಲೋತ್ಸವಡು ಮಾತೆರೆಗಳ ಊರುಗತ್ತು ಲೋಕಗೆ ಮಾತೆರೆಗಳ ಒಂಜಿ ಎಡ್ಡೆ ರೀತಿದ ಈ ಭೂಮಿಡು ಒಂಜಿ ಪಜಿರಾದು ಮಾತೆರ್ಲ ಸುಖ ಸಂತೋಷ ನೆಮ್ಮದಿ ಆರೋಗ್ಯೋಡು ಬದುಕೋಡು ಪನ್ಪನ ಒಂಜಿ ಎಡ್ಡೆ ಒಂಜಿ ಮನಸ್ಸದ ನಾಗದೇವನ ಪ್ರಾರ್ಥನೆ ಮನ್ಪನೆ ಮಾತೆರೆಗಳು ಎಡ್ಡೆ ಅವಡು ಲೋಕ ಬಣ್ಣ ನಮ್ಮ ಧರ್ಮ ಪನ್ಪನ ಲೋಕ ಸಮಸ್ತ ಸುಖಿನೋ ಭವಂತ ಬಣ್ಣ ಸರ್ವೇ ಜನ ಸುಖಿನೋ ಭವಂತ ನಡ ಈ ನಾಗಮಂಡಲದ ಭಾಗವಹಿಸಿನಕ್ಲೆಗೆ ಅವಡು ತೂಯಿನಕ್ಲೆಗೆ ಅವಡು ಅಂಚನೆ ಏತೋ ದೂರನೇ ಈ ಊರಿಡ್ತಾನೆ ಬರಿಯರೆ ಆವನ ಏತೋ ಜನ ಕ್ಲಿಪ್ಪೇರು ಅಕ್ಲೆಗಲ ಈ ಮಣ್ಣಿಡಿತಾನೆ ಏತೋ ಬೇತೆ ಬೇತೆ ವಿದೇಶ ಉಡುಪೇರು ಬೇತೆ ಉದ್ಯೋಗ ನಿಮಿತ್ತ ಬೇತೆ ಬೇತೆ ಊರುಡಿತಾನಲ್ಲ ಅಕ್ಲೆ ಮಾತೆರೆಗಲ ಆ ನಾಗದೇವರನ ರಾಮಾಂಜನ ದೇವರನ್ನ ಬ್ರಹ್ಮೇಶ್ವರನ ಅನುಗ್ರಹ ಪಂಡದು ನಿಖಲೆಗೆ ಒಂಜಿ ಮಸ್ತ್ ಒಂಜಿ ಈ ಒಂಜಿ ನೇನು ಕಾರ್ಯಕ್ರಮವನ್ನು ಊರವ್ರ ನಿಖಲು ಬಿತ್ತರಿಸೋನ ಕೆಲಸ ಅಂತಂದುಲ್ಲಾರ ನಮ್ಮ ಮೀಡಿಯಾ ಪನ್ಪನ ಚಾನಲ್ ನಿಕ್ಲೆಗಲ ಅಂಚನೆ ಒಂಜಿ ಎಡ್ಡ ರೀತಿದ ಈ ಒಂಜಿ ಚಾನಲ್ ನಮ್ಮ ಈ ಊರುಡತ್ತು ಜಿಲ್ಲೆಡತ್ತು ರಾಜ್ಯೋಡತ್ತು ದೇಶೋಡೆ ಒಂಜಿ ಎಡ್ಡಂಜಿ ಪುಗರ್ತೆ ಪಡೆಯವನಂಚನ ಮಲ್ಲ ಒಂಜಿ ದೃಶ್ಯ ಮಾಧ್ಯಮ ಆವಡ ಪಂಡದು ಯಾನು ನಿಕ್ಲೆಗೆ ಹಾರೈಕೆ ಅಂತಂದುಲ್ಲೆ. ಓಕೆ ಸರ್, ಮಸ್ತ್ ಸೊಲ್ಮೇಲು ಈ ಕಾರ್ಯಕ್ರಮದ ಬಗ್ಗೆ ಈ ಕ್ಷೇತ್ರದ ಐತಿಹ್ಯದ ಬಗ್ಗೆ ಎಡ್ಡೆ ಮಾಹಿತಿ ಕೊರ್ನ ಇರೆಗೆ ಸೊಲ್ಮೇಲು ಸರ್ ಸೊಲ್ಮೇಲು. ಒವೇ ಒಂಜಿ ಲೇಸ್ ಅವು ಗೆಲ್ಮೆದ ಕೋಡಿಯತ್ತೊಡನಂಡ ಐಟ್ ಅಪ್ಪೆಡಿಕುಲ್ನ ಸಹ ಕರಳ ಬೋಡಿಗೆ ಪಂಡ ಎತ್ರ ನಾರ್ಯಸ್ತು ಪೂಜಂತೆ ರಮ್ಮಂತೆ ತತ್ರ ದೇವತ ಅಂದ ನಮ್ಮ ನಂಬಿಂಚಿನ ನಂಬಿಕೆ ಅಂಚದೀಪನಾಗ ಮುಲ್ತ ಮಾತ್ರ ಮಂಡ್ಯಲಿಲ್ಲ ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸುಧಾರಿಕೆಗೆ ಬೆರಿಸಾಯ ಅವೊಂದುಂಡು ಪನ್ಪುನಿಟ್ಟು ರಡ್ಡು ಪಾತೆ ರಜೆ ಅಂಚದೀಪನಾಗ ಮಾತೃ ಮಂಡಲಿ ವಾ ರೀತಿದ ಒಂಜಿ ಬೆರಿಸಾಯ ಕೊರೊಂದುಂಡು ಅಂಚಿನೆ ಈ ಮಣ್ಣದ ಕಲೆದಾದ ಐತ ಐತಿಹ್ಯದಾದ ಪನ್ಪುನೈನ್ ಪೆರ್ಮೆದ ಸಾಹಿತ್ಯಿಲ್ಲ ಕವಿಯತ್ರಿಲ್ಲ ಐನಂಚಿನ ಶ್ರೀಮತಿ ಕುಶಲಾಶಿ ಕಣ್ವತೀರ್ಥ ಆರಡ ನಮ್ಮ ಪಟ್ಟವನ್ಗ ಮೇಡಮ್ ನಮಸ್ತೆ. ಮಾತೆರೆಗ್ಲ ಸುರುತ ಪುಡ್ಯಾನ ನಮ್ಮ ಕಣ್ವತೀರ್ಥ ಈ ಕ್ಷೇತ್ರ ಅಂದ ಪಂಡ ಭಾರಿ ಅತ್ತ ಪುರಾತನ ಆಯ್ನವು ನೆತ್ತ ಬಗ್ಗೆ ಇತ್ತೇನೆ ಪಂಡೇರು ಮೂಲು ಕಣ್ವ ಮಾರ್ಷಿಲೇನೋ ತಪೋಭೂಮಿ ಉಂದು ಒಂಜಿ ಕಾಲಡು ಕಣ್ವ ಮಾರ್ಷಲು ಈ ಒಂಜಿ ಪ್ರಶಾಂತವಾಯಿನ ಜಾಗೆಡು ಮೂಲು ಅಪ್ಪಗ ಕಾಡು ಬೊಕ್ಕ ಕಂಡ ಬಯಲು ಪೂರ ದಿಂಜಿದಿತ್ನ ಒಂಜಿ ಕಡಲ್ದ ಬರಿ ಇಂಚಿರ್ದು ತುಂಡ ಕಡಲ್ ಆ ಕಡಲದ ಬೀಜನ ಸಂಪು ಗಾಲಿ ಮುಪ್ಪೈತಿನ ಒಂಜಿ ಎಡ್ಡೆ ಪರಿಸರಡು ಅರೆಗೆ ಬಾರಿ ಒಂಜಿ ಏಕಾಗ್ರತೆದ ಜಾಗೆ ಆದಿತ್ನದ ಹತ್ರ ಕಣ್ವ ಮಾರ್ಷಲ್ ಮೂಲ ಬತ್ತದ ತಪಸ್ಸು ಮಂತೊಂದು ಇತ್ತೆರಿಗೆ ಆ ಕಾಲಡ ಅರೆಗೆ ಅರೆನ ಕೈಯಾನ ಕೈ ಪಗರ್ದು ಬತ್ತನಂಚಿನ ವಿಭೀಷಣೆ ಪೂಜೆ ಮಂತದ ನಂಚಿನ ಕೋದಂಡರಾಮನ ವಿಗ್ರಹ ಅರ್ನ ಕೈക്ക് ಬತ್ತನ್ ಆರೈನ ಮೂಲು ಪ್ರತಿಷ್ಠಾಪನೆ ಮಂತದ್ದು ಕಣ್ವ ಮಾರ್ಷಲು ಪ್ರತಿಷ್ಠಾಪನೆ ಮಂತನ ಕೋದಂಡರಾಮ ದೇವರು ಮೂಲು ಉಲೈರ್ದುಲ್ಲೇರು ನಮ್ಮ ರಾಮಾಯಣದ ಕಾಲದ ಪೂಜೆ ಆನಿರ್ದಿಂಚಿ ಪೂಜಾ ಒಂದು ಬತ್ತನ ವಿಭೀಷಣನ ಕೈಟಿತ್ತನಂಚಿನ ಒಂಜಿ ವಿಗ್ರಹನ ತೂವಡಂಡ ನಮ್ಮ ಇಡೆಗೆ ಬರಡು ಮೇತೆ ಎಲ್ಲ ತಿಕ್ಕಂದು ಅಂಚಿತ್ತಿನ ಒಂಜಿ ಮಲ್ಲ ಪುಣ್ಯದ ಒಂಜಿ ಕಾರ್ಣಿಕ ಕ್ಷೇತ್ರ ಉಂದು ಅದು ಅವೇ ರೀತಿಡು ಐದು ಬೊಕ್ಕ ಇಡೆಗೆ ಮಧ್ವಾಚಾರ್ಯರು ಬತ್ತೇರು ಅಂಚನೆ ಅಕಲ್ನ ಗುರು ಪರಂಪರೆ ಮಧ್ವ ಪರಂಪರೆಡು ಬತ್ತನ ಅಂಚನೆ ಮಲ್ಲ ಮಲ್ಲ ಸ್ವಾಮೀಜಿ ನಕಲು ವಿಜಯಧ್ವಜರು ವಿಶ್ವಮಾನ್ಯರು ಇಂಚ ಮಾತೆರ್ಲ ಇಡೆ ಬತ್ತನ ಅಂಚಿನ ಒಂಜಿ ಪುಣ್ಯಕ್ಷೇತ್ರ ಉಂದು ಮೂಲು ವಿಜಯಧ್ವಜ ತೀರ್ಥರ್ನ ವೃಂದಾವನ ಈಪಿದಮೇಟಿ ತೋಜೊಂದುಂಡು ನೆತ್ತ ಮಿತ್ತುಪುನ ಒಂಜಿ ಮಲ್ಲ ಅಶ್ವತ್ಥದ ಮರ ಉಂಡು ನೆತ್ತ ಪಿರವಡು ಐತ ಮುದೆಲ್ಡೆ ಆರು ಕೊಲ್ಲುದು ಭಾಗವತಗ್ ವಿಮರ್ಶೆ ಬರೆ ಒಂದಿತ್ತೇರಿಗೆ ಒಂಜಿ ಕಾಲಡು ಅಪ್ಪಗ ಅರೆಗೆ ಈ ಮರತ ಅಶ್ವತ್ಥ ಮರತ ಇರೆಕ್ಕುಲು ಪಂದನಗ ಅರೆಗೆ ಬರವುಗರೆಗೆ ತೊಂದರೆ ಐನೆಕ್ ಖಾಲಿ ತೂದು ಐನು ಆಯ್ತು ಸ್ವರನು ಉಂತದೇರಿಗೆ ಅಂಚಿನ ಒಂಜಿ ಕಾರ್ಣಿಕ ನಡತಿನ ಪವಾಡ ನಡತಿನ ಜಾಗೆ ಒಂದು ಇನಿಕಲ ಆ ಮರಟ್ ಅಶ್ವತ್ಥದ ಮರ ಓಲೆ ತೂಲೆ ಅಲ್ಪ ಗಿಜಿ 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 ಎಂದು ಸ್ವರ ಬರೊಂದು ಉಪ್ಪುಂಡು ಅಂಡ ಈ ಮರಟ್ ಸ್ವರ ಬರ್ಪುಜಿ ಅಂಚಿನ ಒಂಜಿ ಕಾರ್ಣಿಕ ಒಂಜಿ ಕಾಲಡ ಐನ ಇನಿಕಲ ನಡತೊಂದು ಅಪ್ಪಗಂಡ ಆನಿದ ಕಾಲಡು ಆರೆಗೆ ಭಗವತ ಬರೇನಾಗ ಉಪದ್ರನಾಗ ನಿಶಬ್ದ ಮಲ್ತಿನಂಚಿನ ಆ ಮರ ಇನಿಕಲ ನಿಶಬ್ದವಾದೇ ಉಂಡು ಅಂಚಿನ ಒಂಜಿ
ಒಂಜಿ ಪಾವನವಾಯಿನ ಜಾಗೆ ಒಂದು ಇನಿಕಲ ಏರೆ ಗಂಡಲ ಮೂಲು ಬತ್ತದ ಕುಲ್ನ ಒಂಜಿ ಗಲಿಗೆಡೆ ಏಕಾಗ್ರತೆ ಬರ್ಪನ ಆ ದೇವರನ ಧ್ಯಾನಗ ಉಡಲು ಸಂದುನ ಅಂಚಿನ ಒಂಜಿ ವಾತಾವರಣ ಮೂಲು ಸೃಷ್ಟಿ ಆದುಂಡು ಅಂಚನೆ ಮಧ್ವಾಚಾರ್ಯರ ಬತ್ತನ ಪಗಾರನ ಶಿಷ್ಯರ್ನಕ್ಲನೊಟ್ಟಿಗೆ ಬತ್ತದ ಮೂಲು ಎತ್ತೋ ಸತ್ಯ ಚತುರ್ಮಾಸನ ಆಚರಿಸೋ ಒಂದಿತ್ತೇರಿಗೆ ಅಂಚನೆ ಮೂಲು ಕಡ್ಲ ಬರಿಕೆ ಹೋದಾರು ಅದನ್ನ ಶಿಷ್ಯರ್ನೊಟ್ಟಿಗೆ ತೀರ್ಥಸ್ಥಾನ ಪುರಂ ಅಂತ ಒಂದಿತ್ತೇರು ಆರು ಒಂಜಿ ಸತಿ ಕಡ್ಲಡು ಮೀನಾಗ ಸೆರೆ ಲಕ್ಕದು ಬಂದಾಗ ಆರ್ಲ ಐನು ಕೈತ ನೆಟ್ಟು ಆ ಸೆರೆಕ್ಲೇನು ಉಂತಾದು ಮುಲು ರಾಮಸಮುದ್ರ ಪಂಡದು ಪುದರ್ದಿದ್ದು ಮುಲ್ಪದ ಕಡಲ್ಗೆ ರಾಮಸಮುದ್ರ ಅಂದು ಪುದರ್ ಆತಂಡು ಮುಲ್ಪ ತೀರ್ಥ ಸೋಣದ ತೀರ್ಥಡಾವಡು ಆಟಿದ ತೀರ್ಥಡಾವಡು ಭಾರಿ ಜನ ಬತ್ತದು ಕಡಲ ಮೀದು ಪೋಪೇರು ಭಾರಿ ಒಂಜಿ ಪುಣ್ಯದ ತೀರ್ಥಸ್ಥಾನ ಮನ್ಪೇರು ಅಂಚನೆ ಮುಲ್ತದ್ದು ನಮ್ಮ ಈ ಕ್ಷೇತ್ರದಲ್ಲ ಪೋದು ಅಲ್ಪ ಗಂಧಪ್ರಸಾದ ಕೊರಿಯರ ಅರ್ಚಕ ವರ್ಗ ಪೋದು ಕುಲ್ಲುನ ಕ್ರಮ ಉಂಡು ಆಯ್ತು ಬೊಕ್ಕ ಮುಲ್ಪ ಎದುರುಡು ನಮ್ಗೆ ಉಲೈ ಬನ್ನಗನೆ ಒಂಜಿ ಕಟ್ಟೆ ತಿಕ್ಕೊಂಡು ಆಯ್ತು 4 ಕಮಾನು ಉಂಡು 4 ಮೇಟ್ ಅವು ದಾಯಂದು ಪಂಡ ಮಧ್ವಾಚಾರ್ಯರ ಅರ್ನ ಶಿಷ್ಯರ್ನಕ್ಲನೊಟ್ಟಿಗೆ ಬತ್ತದ ಮೂಲು ವೇದಾಧ್ಯಯನ ಪುರ ಮಂತೊಂದು ಉಪ್ಪುನ ಸಮಾಡು ಆ ಮರತ ಇತ್ತನ ಮರ ಇತ್ತನ ಅಶ್ವತ್ಥ ಕಟ್ಟೆ ಇತ್ತೆ ಉಂಡ ಆ ಜಾಗಿಡಾರು 4 ಜನ ಎನ್ಮ ಜನ ಶಿಷ್ಯರ್ನಕ್ಲೇನು 4 ದಿಕ್ಕಡು ಆಗ್ಲೇನು ಬಲೆಂದು ಪಂಡೇರಿಗೆ ಅಂಚಾಕುಲು 4 ದಿಕ್ಕು ಜತ್ತದ ಬತ್ತೇರಿಗೆ ಅಂಚ ಅವಳು 4 ಕಮಾನು ಮಂತಂಡು ಅಕುಲು ಜತ್ತದ ಬತ್ತನ ಲೆಕ್ಕೊಡೆ ಅವಳು ಅಷ್ಟಮಟಲು ಆತಂಡು ಉಡುಪಿಡು ಅಂಚದು ಉಡುಪಿಗ್ಲ ಇಡಗ್ಲ ಒಂಜಿ ಅವಿನಾಭಾವ ಸಂಬಂಧ ಅವು ಇನಿಕೋಡೆದತ್ತು ಸಾರ ವರ್ಷ ದುಂಬುದಿಂಚಿ ಉಡುಪಿದ ಪೇಜಾವರ ಸ್ವಾಮಿಗ್ಲೆ ಇತ್ತೆ ವಿಶ್ವೇಶತೀರ್ಥ ಸ್ವಾಮೀಜಿಲ್ ಕರೆದು ಪೋಯಿನಾರು ಆರು ಭಾರಿ ಒಂಜಿ ಪ್ರೀತಿ ಬರಂದಿತ್ತಿನ ಜಾಗ ಅರ್ನ ಗುರುಕುಲ್ನಕ್ಲ ವೃಂದಾವನ ಮಾತ ಮೂಲೆ ಉಪ್ಪುನಿ ಅಂಚದು ಈ ಊರುದಕ್ಲೆಗ್ಲ 6 ಸ್ವಾಮಿಲು ಬತ್ತೆರ್ನ ಪಂಡ ಅಪ್ಪೆ ಬತ್ತಿಲಾಗ 6 ಬತ್ತದ ನಂಗೆ ಮಾತೆರ್ಲ ಬತ್ತ ಸೇರ್ನು ಅರೆಗ್ಲ ಈ ಜಾಗ ಪಂಡ ಭಾರಿ ಪ್ರೀತಿದ ಜಾಗ ಅದಿತ್ತು ವೆಂಚೆ ಮೇಡಮ್ ಈ ಪೇಜಾವರ ಮಠಕ್ಕೆಲ್ಲ ಕಣ್ಣುತ್ತೀರ್ತದೆ ಈ ಮಠಕ್ಕೆಲ್ಲ ವಾ ರೀತಿದ ಭಾವನಾತ್ಮಕ ಸಂಬಂಧ ವಾ ರೀತಿದ ಅನೋನ್ಯತೆ ಉಂಡು ಅದು ದುಂಬುರು ದುಃಖನೇ ಉಂಡೆ ಅದು ಇತ್ತೆಲ್ಲ ಅವೇ ರೀತಿ ಮುಂದುವರಿಯುಂದುಂಡೆ ದುಂಬುರ್ದಿಂಚೆ ಉಂಡು ಇತ್ತೆಲ್ಲ ಅವೇ ರೀತಿ ಮುಂದುವರಿಯೊಂದುಂಡು ಈ ಜಾಗೆ ಮಾತ ಮುಲ್ಪದ ಈ ಒಂದು ಪೇಜಾವರ ಮಠಕ್ಕೆ ಆಡಳಿತಡೆ ಇತ್ತಿನ ದುಂಬುದ ಕಾಲ ಯಾಪ ಭೂಮಸೂದೆ ಕಾಯ್ದೆ ಬತ್ತನ ಅಪಗ ವಿಶ್ವೇಶ್ವರ ತೀರ್ಥ ಸ್ವಾಮೀಜಿಲಿ ಇತ್ತೇರು ಆರು ಏರೇರು ಓವ ಜಾಗೆಡುಲ್ಲೇರ ಅಕ್ಲೆಗೆ ಆ ಜಾಗೆಯನ್ನು ಬುಡ್ದು ಕೊಡ್ಲೇನು ಅಕುಲ್ದಾಲ ಐಕ್ ಬೋಡೈನ ಕಾನೂನಾತ್ಮಕ ಕ್ರಿಯೆ ಮನ್ಪೊಡೊಂದಿಜ್ಜಿ ನಮಾದೇ ಅಕ್ಲೆಗೆ ಬುಡ್ದು ಕೊರ್ಕ ಬಂಡದಾರನ ಮಲ್ಲ ಮನಸ್ಸರು ಮುಲ್ಪ ಇತ್ತಿನ ಜಾಗೆಲೇನು ಮಾತ ಏರು ಬೆನ್ನೊಂದಿತ್ತೇರು ಬೆನ್ನಿ ಏರುವ ಜಾಗೆಡಿತ್ತೇರು ಐನು ಪೂರ ಅಕ್ಲೆಗೆ ಕೊರ್ತನಾರ ಅಂಚಿನ ಒಂಜಿ ಅಪ್ಪೆ ಮನಸ್ಸದ ಸ್ವಾಮಿಲ ಅಂಚಾದ ಮಾತೆರೆಗ್ಲಾರು ಮಲ್ಲ ಒಂಜಿ ಪ್ರೀತಿದ ಸ್ವಾಮಿಲು ಅಪ್ಪೆಲಕಂತನ ಸ್ವಾಮಿಲು ಪಂಡ ತಪ್ಪ ಅಂಚ ಐನದತ್ರ ಈ ಊರು ಒಂಜಿ ಸುಭಿಕ್ಷವಾಯಿನ ಊರು ಮುಲ್ಪದ ಜನಕುಲ್ಲ ಅಂಚೆನೆ ಮಾತೆರೆಡ್ಲ ಪ್ರೀತಿಡು ಎಡ್ಡೆ ರೀತಿಡು ಉಲ್ಲೇರು ಒಂಜಿ ಮೇಟ್ ಕಡ್ಲು ಪ್ರಶಾಂತವಾಯಿನ ಕಡ್ಲು ಈ ಕಡ್ಲದ ಬರಿಟ್ ಉಪ್ಪನ ಒಂಜಿ ಪುರ್ಲದ ಕ್ಷೇತ್ರ ಒಂದು ನಮ್ಮ ಊರು ನೆಟದಕ್ಕಲು ಮಾತ್ರ ಇತ್ತು ಇಡೀ ದೇಶ ವಿದೇಶದಕ್ಕಲು ಬತ್ತದ ತೂಹಡಾಯಿನ ಅಂಚಿನ ಪುಣ್ಯಕ್ಷೇತ್ರ ಇವಾಗ ಉಡುಪಿದ ಮಾತಾ ಋತಿಜ್ವಯರ್ಲ ಇಡೆಗೆ ಬರ್ಪೇರಿ ಇಡೆಗೆ ಬತ್ತದ ಮುಲ್ಪ ಪೂಜೆ ಪುರಸ್ಕಾರ ಮಲ್ಪನಂಚಿನ ಒಂಜಿ ಸಂದರ್ಭ ಬರ್ಪುಂಡು ನಮ್ಮ ಮುರಾನಿ ಅಯೋಧ್ಯೆಡು ಬ್ರಹ್ಮಕಲಶ ಅಂದು ಆಂಡು ದೇವೇರ್ನ ಪ್ರತಿಷ್ಠಾಪನೆ ಆ ಪರ್ತೊಡ್ಲ ಇಡೇ ಬತ್ತದು ನಮ್ಮ ವಿಶ್ವಪ್ರಸನ್ನ ಸ್ವಾಮಿಲು ಎಲ್ಯ ಸ್ವಾಮಿಲು ಮೂಲು ಬತ್ತದು ಪೂಜೆ ಪುರ ಮಂತದು ಐದು ಪಕ್ಕ ಕಡ್ಲ ಅರಿಕೆ ಪೋದು ಅಲ್ಪ ಕಡ್ಲು ಮೀದು ಪುರ ಆದು ಆ ಕ್ರಮ ಆದು ಐತ ಮನದಾನೆ ಆರು ಮುಲ್ಪ ಪಿದಾರ್ದು ಪೋಯ್ನೆ ಅಡೆಗೆ ಅಂಚೈನದ ಹತ್ರ ನೆಟ್ ಈ ಕ್ಷೇತ್ರದ ಬಗ್ಗೆ ಅರೆ ನಂಜಿ ಆ ಬರ್ಪನ ಪೋಪನ ತುಂಡನೆ ಯಾವು ಮುಲ್ಪ ಏತ್ ಉಂಡು ಮನಸ್ಸು ಒಂಜಿ ತಲ್ಮನ ಆಪುಂಡು ಅಂದತ್ತೆ ಓಕೆ ಮೇಡಮ್ ಅಪ್ಪ ಸರಿ ಇದು ಅಷ್ಟ ಪವಿತ್ರ ನಾಗಮಂಡಲೋತ್ಸವ ನಚ್ಚಿನ ಭಾರಿ ಮಲ್ಲ ಒಂಜಿ ಲೇಸ್ ನಟ್ಟನೆ ಮಲ್ತಂದುಲ್ಲಾರೆ ನೆಕ್ ಮಹಿಳಾ ಸಮಿತಿ ಆವಡು ಸ್ತ್ರೀ ಸಂಘ ಆವಡು ವಾ ರೀತಿದ ಒಂಜಿ ಬೆರಿಸಾಯ ಯಾವೊಂದುಂಡು ವಾ ರೀತಿದ ಒಂಜಿ ಸಹಕಾರ ಆ ಸಮಿತಿದೊಟ್ಟಿಗೆ ವಾ ರೀತಿದ ಒಂಜಿ ಬೆರಿಸಾಯ ಮಲ್ತಂದುಲ್ಲೇರು ಐನೊಂಜಿ ತೆರಿಪೋದು ಕೊರಲಿ ಮಾತೃಮಂಡಲಿ ಪಂಡ ಮುಲ್ಪ ಎಂಕ್ಲು ನಮ್ಮ ಈ ಗ್ರಾಮದ ಸುತ್ತಮುತ್ತ ಏತ್ ಕುಟುಂಬಶ್ರೀ ಉಂಡು ಏತ್ ಸ್ವಸಹಾಯ ಸಂಘಲ ಉಂಡು ನೆತ್ತ ಮಾತ ಅಪ್ಪೆಲ್ಲ ಬೈದೇರು ಬತ್ತದು ಒಟ್ಟು ಸೇರಿ ಇಂಚಿನ ಒಂಜಿ ಕಾರ್ಯ ಮೂಲ ಆಪುಣೊಂದು ಪಂಡ ಮಾತೆರೆಗ್ಲ ಬಾರಿ ಸಂತೋಷ ನಮ್ಮ ಊರುಡು ಇನಿಮುಟ್ಟ ಇಂಚಿನ ಒಂಜಿ ನಾಗಮಂಡಲದ ಕಾರ್ಯ ಆತಿಜಿ ಅವತ್ತಂದ ನಾಗನ ಒಂಜಿ ದಿಂಜ ನಂಬಿಕೆ ಬಕ ಭಕ್ತಿ ಉಪ್ಪುನಕಲು ಅಪ್ಪೆಲ್ಲು ಅಕಲು ಓವೇ ಎಂದು ಅವಡಾಕಲ ಮೂಲಸ್ಥಾನಕ್ಕೆ ನಾಗನಡೆ ಪೋಪುನವು ಹೆಚ್ಚಾದ ಇತ್ತು ನಾನು ವಾಡಿಕೆನೆ ಅಪ್ಪೆಲ್ಲೆಗೆ ದಾಯ ಪಂಡ ನಮ್ಮ ಈ ಭೂಮಿದ ಮಿತ್ತು ಉಪ್ಪುನಿಂದ ಪಂಡ ಅವು ನಾಗನ ಮಣ್ಣು ನಾಗನ ನೆತ್ತ ಮಿತ್ತು ಉಪ್ಪುನಿ ಪನ್ಪನ ನಂಬಿಕೆ ನಮ್ಮ ಹಿರಿಯಕ್ಲೆ ಇರ್ದು ಬೈದಿನ ಅಂಚಿನ ಅಂಚಪ್ಪನಗ ಅಪ್ಪೆಲ್ಲು ಬಾರಿ ಪೊರ್ಲುಡು ಸೇರ್ದು ಬತ್ತೇರು ಮೂಲು ಅಂಚಿದ್ದು ಇತ್ತೆ ಪಾಕಶಾಲೆನ ಅನ್ನಛತ್ರನ ಎಂಚಿನ ಆತಂಡ ಆ ಜಾಗೆ ಪನ್ಪನವು ಮಸ್ತ್ ಬಲ್ಲೆ ಮುಲ್ಲು ಪೂರ ಜಿಂಜಿದು ಇತ್ತು ನಂಚಿನ ಜಾಗೆ ಐನು ಪೊರ್ಲು ಮಂತದ ಐತ ಒಂಜೊಂಜಿ ಮಣ್ಣಡಿತ್ತನ ಬೇರನ್ನು ಸಮೇತ ದೆತ್ತದು ಆ ಜಾಗೆನ ಪೊರ್ಲು ಮಂತದ ಇನ್ನಿಕ್ಕೆ ಈ ಎತ್ತು ಶೋಕದ ಅವಳು ಅನ್ನಛತ್ರ ಆತಂಡ ಆಯ್ಕೆ ಈ ಮುಲ್ಪದ ಅಪ್ಪೆಲ್ಲು
ರಡ್ಡು ಮೂಜಿ ವಾರ ದಿಂಚಿ ಒಂಜಿ ತಿಂಗಳು ದಿಂಚಿ ಬೇಲೆ ಮಂತೊಂದುಲ್ಲೆ ರೈತ ಒಟ್ಟಿಗೆ ಐಕೆ ಬೊಡಾಯಿನ ಯಂತ್ರದ ಬೇಲೆ ಯಂತ್ರ ಮಂತೊಂದುಂಡು ಅಂಚನೆ ಮುಲ್ಪದ ಜವಣೆಯರು ಮಾತ ಆಂಜನೇಯ ಕ್ಲಬ್ ದಕ್ಲೋಡು ಅತ್ತನ ಜವಣೆಯರು ಅಕ್ಲು ಬೇಲೆ ಮಂತೊಂದುಲ್ಲೇರು ಆಯ್ತು ಒಟ್ಟಿಗೆ ಅಪ್ಪೆಲ್ಲು ಕಾಂಡೆ ಬಯ್ಯಾಗ ಬತ್ತದ ಅಕ್ಲ ಪುರ್ಸೊತ್ತು ಪುನಃ ಪುನಃ ಬತ್ತದು ಬೇಲೆ ಮಂತೊಂದುಲ್ಲೆ ಅಂಚನೆ ಈ ಒಟ್ಟಾರ ಪೂರ ಸುತ್ತಲ ಈ ಊರುಡೊಂಜಿ ಇಂದು ಆಪುಂಡೊಂದು ಪನ್ನಗ ಈ ಊರೇ ಶುಚಿತ್ವ ಆತಂದು ಆತೊಂಜಿ ಆಪೆಲ್ಲು ಬಾರಿ ಒಂಜಿ ಖುಷಿಟ್ಟು ಕಾಂಡೆದ ಬಯ್ಯ ಬತ್ತೊಂದು ಕಾಂಡೆ ಬಯ್ಯಾಗ ಬತ್ತೊಂದು ಮಾತು ಒಟ್ಟಿಗೆ ಕೆಲಸ ಮಂತೊಂದು ಒಟ್ಟಿಗೆ ಇತ್ತೊಂದು ಭಾರಿ ಪ್ರೀತಿಡು ಒಗ್ಗಟ್ಟಿಡು ಮಂತೊಂದು ಲೇರು ಒಂಜಿ ತೂನಗನೆ ಭಾರಿ ಸಂತೋಷ ಆಪುಂಡು ಇಂಚಿನ ಒಂಜಿ ಸೇರಿಗೆ ಅಕಲ್ನ ಒಟ್ಟು ಸೇರಿಗೆ. ಓಕೆ ಮೇಡಮ್, ಈ ಕ್ಷೇತ್ರದ ಐತಿಹ್ಯದಾದ ಕಲೆದಾದ ನೆತ್ತ ಬಗ್ಗೆ ಭಾರಿ ಪೊರ್ಲುಡೆ ಪಂಡರು ಅವೇ ರೀತಿಯಾದ ಮಹಿಳಾ ಸಂಘಾವಡು ಸ್ತ್ರೀ ಸಂಘಾವಡು ಈ ಲೇಸಿಗೆ ವಾ ರೀತಿದ ಒಂಜಿ ಬೆರಿಸಾಯ ಕೊರಂದುಲ್ಲರು ಪನ್ಪುನ ಏನು ಬಾರಿ ಪೆರ್ಮೆದ ಸಾಹಿತ್ಯ ಲೈನಂಚಿನ ಶ್ರೀಮತಿ ಕುಶಲಾಕ್ಷಿ ಕರುಣಾತೀರ್ಥ ಪಂಡರು ಅರೆಗೆ ಸೊಲೈತ ಸೊಲ್ಮೆನ ಸಂದಾಯಿತ ಮಲ್ತನ್ವ. ಬಾರಿ ಕಲೆ ಕಾರ್ಣಿಕ ದಿಂಜಿನಂಚಿನ ಈ ಪವಿತ್ರ ಪಾವನ ಭೂಮಿಡ್ ತಿರ್ಲದಾದ ಪೊರ್ಲುದಾದೇನು ಮಾತ ನಮ್ಮ ತೆರಿಯೊಂಡ ಅಂಚದಿ ಪುನಗ ಈ ಬಾರಿ ಮಲ್ಲಡ್ ಅಟ್ಟನೆ ಮಲ್ತಿನಂಚಿನ ಕಣ್ಣುತೀರ್ಥ ಅಷ್ಟಪವಿತ್ರ ನಾಗಮಂಡಲೋತ್ಸವ ಸಮಿತಿದ ಸಂಘಟನಾ ಕಾರ್ಯದರ್ಶಿಗಳು ಈ ಕ್ಷೇತ್ರದ ನಿತ್ಯ ನಿರಂತರವಾದ ಬತ್ತದ ಈ ಪ್ರದೇಶದ ಪೂರ್ಣವಾಯಿನ ನಾಡಿ ಮಿಡಿತನ ತೇರೊನ್ನಂಚಿನ ಆರಾಧ್ಯರಾಯನಂಚಿನ ಶ್ರೀ ಸುಧಾಕರ್ ರಾವ್ ಪೇಜ್ ಅವರ ನಮ್ಮೊಟ್ಟಿಗೆ ಎಲ್ಲರೆ ಅರಡನ್ನೇ ನಮ್ಮ ಪಾತೆರ್ಗ ಈ ಲೇಸ್ ವಾ ರೀತಿದ ಸಿದ್ಧತೆ ಆ ಒಂದೊಂದೊಂದು ಆರ್ನ ಬಾಯಿಡ್ತೀರಿಕ. ಸರ್ ನಮಸ್ತೆ. ನಮಸ್ತೆ. ಯಾವ ರೀತಿಯ ಸಿದ್ಧತೆಗಳು ಇದಕ್ಕೋಸ್ಕರ ಆಗ್ತಿದೆ ಸರ್? ಎಷ್ಟು ದಿನದಿಂದ ಇದಕ್ಕೆ ಶ್ರಮವನ್ನು ವಹಿಸುತ್ತಿದ್ದೀರಿ? ಮತ್ತು ಈ ಪ್ರದೇಶದ ಈ ಕಣ್ಣೋಮಠದ ಚಾರಿತ್ರಿಕವಾದಂಥ ಹಿನ್ನೆಲೆಯನ್ನು ಅದನ್ನು ಪ್ರೇಕ್ಷಕರಿಗೆ ಹಂಚಿಕೊಳ್ಬೋದಾ? ವೀಕ್ಷಣೆ ಮಾಡುವಂಥ ಎಲ್ಲ ವೀಕ್ಷಕರಿಗೂ ನಮ್ಮ ನಮಸ್ಕಾರಗಳು. ಕಣ್ವತೀರ್ಥ ಮಠ ಅತ್ಯಂತ ಪುರಾತನವಾದದ್ದು. ಭಾಳ ಹಿಂದಿನಿಂದಲೂ ಕೂಡ ಕಣ್ವತೀರ್ಥ ಮಠಕ್ಕೆ ಒಂದು ಪ್ರಾಧಾನ್ಯತೆ ಇತ್ತು. ಈ ಒಂದು ಕ್ಷೇತ್ರ ಮೊದಲು ಹೇಗಿತ್ತಂದರೆ, ಒಂದು ಉದಾಹರಣೆಗೆ ನನ್ನ ತಂದೆಯ ನೆನಪನ್ನು ನಾನು ಈ ಒಂದು ವೇದಿಕೆಯಲ್ಲಿ ಮಾಡ್ತಾಯಿದ್ದೇನೆ. ನನ್ನ ತಂದೆ ತಾಯಿಯ ವಿವಾಹ ಆದಂಥ ಸ್ಥಳವೇ ಇದು ಅಂತೆ. ಆವಾಗೆ ಯಾರಾದರೂ ಬಂದು ಇಲ್ಲಿ ಇಂಥ ದಿನವೇ ಮದುವೆ ಹಾಲ್ ಬುಕ್ ಮಾಡೋದು ಅಂತ ಈಗಿನ ಹಾಗಿನ ಕ್ರಮ ಇರಲಿಲ್ಲ ಅಂತ. ಕಣ್ವತೀರ್ಥ ಮಠಕ್ಕೆ ಹೋಗೋದು, ದೇವರ ಪಾದದಲ್ಲಿ ಮದುವೆ ಆಗುವುದು ಅಂತ. ಹಾಗೆ ಭಾಳ ಹಿಂದಿನಿಂದಲೂ ಅದೊಂದು ವಿವಾಹದ ಬಹಳ ಒಂದು ಶ್ರದ್ಧಾ ಕೇಂದ್ರವಾಗಿತ್ತು. ನನ್ನ ಜೊತೆ ಒಂದು ಸಲ ಕರ್ನಾಟಕ ಬ್ಯಾಂಕಿನ ಚೇರ್ಮನ್ ಅನಂತಕೃಷ್ಣ ಅಂತ, ಈಗ ಅವರಿಲ್ಲ, ಅವರು ನಮ್ಮ ಜೊತೆ ಬಂದಿದ್ದರು. ಅವ್ರ ಹತ್ರ ಹೀಗೆ ಮಾತನಾಡುವಾಗ ಅವ್ರು ಹೇಳಿದೆ, ಹೀಗೀಗ ಭಾಳ ವಿಶೇಷತೆ ಅಂತ. ನನ್ನಪ್ಪನಿಗೂ ಮದುವೆ ಆದದ್ದು ಈ ಸ್ಥಳದಲ್ಲಿ ಅಂತ ಅಂದರು. ಅಂದರೆ ಸುಮಾರು ಒಂದು 100-120 ವರ್ಷಗಳ ಹಿಂದಿನ ಕಥೆಯನ್ನು ಕೂಡ ಅವರು ನೆನಪು ಮಾಡಿಕೊಂಡ್ರು. ಹೀಗೆ ಬಹಳ ಒಂದು ಶ್ರದ್ಧೆಯ ಒಂದು ಶಾಂತಿ ಕೇಂದ್ರ ಆಗಿತ್ತು ಈ ಕಣ್ವತೀರ್ಥ ಮಠ. ಇಲ್ಲಿ ಐತಿಹ್ಯವಾದದ್ದು ತುಂಬ ಇದೆ, ಅದೆಲ್ಲ ಸಾಧಾರಣ ನಿಮಗೆಲ್ಲ ತಿಳಿದಿರ್ಬೋದು. ಶಬ್ದ ಮಾಡದ ಒಂದು ಅಶ್ವತ್ಥದ ಎಲೆ, ಮತ್ತು ಉಡುಪಿಯ ಒಂದು ಕೊಂಡಿ ಇಲ್ಲಿದೆ. ಉಡುಪಿಯಲ್ಲಿ ಅಷ್ಟಮಠಗಳಿದೆ. ಆ ಮಧ್ವ ಮಠದ ಎಲ್ಲ ಸಿದ್ಧಾಂತಗಳ ಒಂದು ವ್ಯವಸ್ಥೆಗೆ ಇದು ಬಹಳ ಪ್ರೇರಕವಾಗಿದೆ. ಯಾಕೆ ಅಂತ ಹೇಳಿದರೆ, ಮಧ್ವಾಚಾರ್ಯರೇ 8 ಸ್ವಾಮೀಜಿಯವರನ್ನು ಇಲ್ಲಿ ಕರ್ಕೊಂಡು ಬಂದು ಒಂದು ಮರದ ಅಡಿಯಲ್ಲಿ ಆಟವನ್ನು ಆಡಿದಂಥ ಒಂದು ಉಲ್ಲೇಖ ಕೂಡ ಇವತ್ತಿಗೂ ಕೂಡ ಇದೆ. ದ್ವಂದ್ವ ಮಠವನ್ನು ನಿರ್ಣಯಿಸಿದಂಥ ಒಂದು ಅಶ್ವತ್ಥದ ಮರದ ಕಟ್ಟೆ, ಅದು ಆ ಸಾನ್ನಿಧ್ಯ ಸುಮಾರು ಒಂದು 900 ವರ್ಷಗಳ ಇತಿಹಾಸವನ್ನು ಸಾರುವಂಥ ಸಾನ್ನಿಧ್ಯ. ಮತ್ತೊಂದು 600 ವರ್ಷಗಳ ಹಿಂದೆ ಅಧೋಕ್ಷಜ ಮಠದ ಪರಂಪರೆಯಲ್ಲಿ ಬಂದಂಥ ವಿಜಯಧ್ವಜ ಸ್ವಾಮೀಜಿಯವರು ಕನ್ನಡಕ್ಕೆ ಭಾಗವತ ಬರೆದಂಥ ಉಲ್ಲೇಖ. ಕಣ್ವ ಮುನಿಗಳ ಶಿಷ್ಯವರ್ಗದವರಿಗೆಲ್ಲ ಇದು ಬಹಳ ವಿಶೇಷವಾದ. ಆಚೆ ಉತ್ತರ ಕರ್ನಾಟಕದಲ್ಲಿ ತುಂಬ ಜನ ಇದ್ದಾರೆ. ಇಲ್ಲಿ ಬಂದು ತಂಗಿ ಅವರು ಮೊಕ್ಕಾಂ ಹೂಡಿ ತನ್ನ ಕೆಲಸವನ್ನು ಮಾಡ್ತಾರೆ. ಪರಮಪೂಜ್ಯ ಪೇಜಾವರ ಶ್ರೀ ವಿಶ್ವೇಶತೀರ್ಥರಿಗಂತೂ ಬಹಳ ಪ್ರಿಯವಾದಂಥ ಸ್ಥಳ ಇದು. ಅವರು ಎಲ್ಲಿಯಾದರೂ ತನ್ನ ಶಾರೀರಿಕದಲ್ಲಿ ಅಸಮತೋಲನ ಆದ ತಕ್ಷಣ ಅವರು ಕಣ್ವತೀರ್ಥ ಮಠಕ್ಕೆ ಬಂದು ವಿಶ್ರಾಂತಿ ಪಡೆಯುವಂಥ ಕ್ಷೇತ್ರ. ನಾನು ಹತ್ತಿರ ಈ ಒಂದು ಕ್ಷೇತ್ರಕ್ಕೆ 50 ವರ್ಷಗಳಿಂದ ಸಂಪರ್ಕದಲ್ಲಿ ಇದ್ದೇನೆ. ನಮ್ಮ ಹತ್ತಿರದಲ್ಲಿ ಕಾಣುತ್ತಿರುವ ಈ ಕೆರೆಯ ನವೀಕರಣದಲ್ಲಿ ಕೂಡ ನಾನಿದ್ದೆ. ಈ ಕ್ಷೇತ್ರಕ್ಕೆ ಬರುವಂಥ ದಾರಿ ಜನರಿಗೆ ಗೊತ್ತಾಗಲಿ ಅಂತ ದ್ವಾರವನ್ನು ಒಂದು ಕಟ್ಟಿದ್ದೆವು. ಆ ದ್ವಾರದ ಇದರಲ್ಲಿ ಕೂಡ ನಾನು ಪದಾಧಿಕಾರಿಯಾಗಿದ್ದೆ. ಆಗ ಪರಮಪೂಜ್ಯ ಪೇಜಾವರ ಶ್ರೀ ವಿಶ್ವೇಶತೀರ್ಥ ಶ್ರೀಪಾದರು ಒಂದು ಭಾಷಣದಲ್ಲಿ ಅಂದಿದ್ದರು, ಇದು ಕಣ್ವತೀರ್ಥ ಮಠ ಮಾತ್ರ ಅಲ್ಲ,
ಇದು ಕಾಣುವ ತೀರ್ಥ ಅಂತ ತೋರಿಸಿಕೊಟ್ಟಿದ್ದಾರೆ ದ್ವಾರವನ್ನು ಅಂತ ಆ ದ್ವಾರದ ಬಗ್ಗೆ ಬಹಳ ಒಂದು ಆನಂದಪಟ್ಟಿದ್ದರು. ಮತ್ತು ಇಲ್ಲಿ ಹತ್ತಿರದಲ್ಲಿ ಶ್ರೀಪಾದರೇ ಒಂದು ಮಾತು ಹೇಳಿದರು, ಇದು ಬ್ರಹ್ಮ, ಈಶ್ವರ ಮತ್ತು ವಿಷ್ಣು ಇರುವಂಥ ಒಂದು 3 ದೇವತೆಗಳಿರುವಂಥ ಕ್ಷೇತ್ರ ಇದು. ಬ್ರಹ್ಮೇಶ್ವರ ಇಲ್ಲಿದೆ, ರಾಮದೇವರಂದರೆ ವಿಷ್ಣು ದೇವರು, ಹಾಗೆ ಇದು 3 ದೇವತೆಗಳೂ ಇರುವಂಥ ಒಂದು ಸಾನ್ನಿಧ್ಯ. ಇಂಥ ಸ್ಥಳದಲ್ಲಿ ಒಂದು ನಾಗ ಬಹಳ ಪ್ರಸಿದ್ಧಿಯಾಗಿತ್ತು. ಹಲವು ದಿನಗಳ ಕನಸು. ನಾಗ ನವೀಕರಣ ಆಗುವಾಗಲೂ ಶುರುವಿನ ಇದರಲ್ಲಿ ನಾವು ಇದ್ದೆವು. ಹಾಗೆ ಚಿಕ್ಕ ಮಟ್ಟಿಗೆ ಮಾಡಿದ್ದೆವು. ಇತ್ತೀಚೆಗೆ ಒಂದು 2-3 ವರ್ಷಗಳಿಂದ ಪ್ರತಿ ಸಲ ಇಲ್ಲಿ ರಾಮನವಮಿ ಉತ್ಸವ ಆಗ್ತಾ ಇರುವಾಗ, ಇಲ್ಲಿ ರಾಮನವಮಿಗೆ ಬಹಳ ವಿಶೇಷತೆ ಇದೆ. ನಾವು ಉಡುಪಿಯ ಪಂಚಾಂಗವನ್ನು ತೆಗೆದು ನೋಡಿದರೆ ಆ ಪಂಚಾಂಗದಲ್ಲಿ ರಾಮನವಮಿ ದಿವಸ ರಥೋತ್ಸವ ಅಂತ ಉಂಟು. ಇಲ್ಲಿ ರಥೋತ್ಸವ ಇಲ್ಲ. ಇದು ಒಂದು 25 ವರ್ಷಗಳ ಹಿಂದಿನ ಕತೆ. ನಮಗೂ ಇಲ್ಲಿ ಯಾವಾಗಲೂ ಬಂದಾಗ ರಥೋತ್ಸವ ಅಂತ ಬರೋದು, ರಥ ಇಲ್ಲ. ಆಗ ರಥ ಮಾಡಬೇಕು ಅಂತ ಇಲ್ಲಿಯ ಪರಿಸರದವರೆಲ್ಲ ವ್ಯವಸ್ಥೆ ಮಾಡಿ, ಅದರಲ್ಲೂ ನಾನು ಪ್ರಮುಖನಾಗೇ ಇದ್ದೆ. ಆ ರಥ ಆದ ನಂತರ ಪೇಜಾವರ ಶ್ರೀಪಾದರು ಹೇಳ್ತಾ ಇದ್ದರು, ಪಂಚಾಂಗದಲ್ಲಿ ಬರೆದದನ್ನು ಇಲ್ಲಿಯ ಜನರು ಸೇರಿ ಸರಿಯಾಗಿ ಮಾಡಿದ್ದಾರೆ, ರಥೋತ್ಸವ ಅಂತ ಆಗ್ತಾ ಇದೆ ಅಂತ. ಅದಲ್ಲಿ ತನಕ ಹೋಗುವಂಥದ್ದೆಲ್ಲ ಅದರಲ್ಲಿ ಕ್ರಮ ನೋಡ್ತಾ ಇದೆ. ಸರ್, ಈಗ ನೀವು 50 ವರ್ಷದಿಂದಲೂ ಇಲ್ಲಿಗೆ ಬರ್ತಾ ಇದ್ದೀರಾ, ಇಲ್ಲಿನ ಭಕ್ತರಾಗಿದ್ದೀರಾ. ಆಗ 50 ವರ್ಷಕ್ಕಿಂತ ಮೊದಲು ಬರುವುದಾಗಲೂ ಈಗ ಬರುವುದಾಗಲೂ ಏನು ವ್ಯತ್ಯಾಸ ಆಗಿದೆ? ಕ್ಷೇತ್ರದಲ್ಲಿ ಯಾವ ರೀತಿಯ ಒಂದು ಪರಿವರ್ತನೆ ಆಗಲಿ, ಯಾವ ರೀತಿಯ ಒಂದು ಬದಲಾವಣೆ ಆಗಲಿ, ಯಾವ ರೀತಿಯ ಒಂದು ಬೆಳವಣಿಗೆ ಆಗಿರ್ಬೋದು ಸರ್? ಇದನ್ನು ಸ್ವಲ್ಪ ಮೆಲುಕು ಹಾಕ್ಬೋದಾ? 50 ವರ್ಷಗಳಿನ ಹಿಂದಿನ ಕನಸು ಮತ್ತು ಈಗಿನದಕ್ಕೂ ಅಜಗಜಾಂತರ ನಾವು ಕಾಣ್ತಾ ಇದ್ದೀವಿ. ಒಂದು ಬರುವ ದಾರಿ, ಆವಾಗ ಈ ದಾರಿಗಳಿರಲಿಲ್ಲ. ನಾನು ಬಂದ ಸಮಯದಲ್ಲಿ, ನಾನು ಬರ್ತಾ ಇರುವಾಗ ನಾವು ಮಂಜೇಶ್ವರ ತನಕ ರೈಲಲ್ಲಿ ಬಂದು ಆನಂತರ ಹಿಂದಕ್ಕೆ ನಡೀತಾ ಇದ್ದೆವು. ಇದು ನಮಗೆ ಆವಾಗ ದಾರಿ ಇದ್ದದ್ದು. ಆಗ ಇಲ್ಲಿ 3 ಸ್ಟೇಷನ್ಗಳು, ಒಂದು ತೊಕ್ಕಟ್ಟಿನಲ್ಲಿ ನಿಲ್ತಿತ್ತು, ಅಲ್ಲಿ ಪ್ಲ್ಯಾಟ್ಫಾರ್ಮ್ ಇರಲಿಲ್ಲ. ಆಮೇಲೆ ಉಳ್ಳಾಲದಲ್ಲಿ ನಿಲ್ತಿತ್ತು, ಪ್ಲ್ಯಾಟ್ಫಾರ್ಮ್ ಇತ್ತು. ಮಂಜೇಶ್ವರದಲ್ಲಿ ಪ್ಲ್ಯಾಟ್ಫಾರ್ಮ್ ಇತ್ತು. ಮಂಜೇಶ್ವರದಿಂದ ಹಿಂದೆ ನಡೀತಿದ್ದೆವು ನಾವೆಲ್ಲ. ನಾನು ರೈಲಲ್ಲಿ ಬಂದ ದಿನವೂ ನಂಗೆ ನೆನಪಿದೆ ಸರಿಗಟ್ಟು. ಮತ್ತು ಬಸ್ಸುಗಳು ಪ್ರಾರಂಭ ಆದದ್ದು ಮತ್ತೆ ಬಹಳ ನಂತರ. ಆದರೆ ಇಲ್ಲಿಗೆ ವೆಹಿಕಲ್ ಇರಲಿಲ್ಲ, ನಡ್ಕೊಂಡೇ ಬರ್ತಾ ಇದ್ದೆವು. ಆನಂತರ ಸಿಂಗಲ್ ಪಟ್ಟಿ ಇತ್ತು. ಆ ಪಟ್ಟಿ ಆದ ನಂತರ ಈಗ ಡಬಲ್ ಪಟ್ಟಿ ಆಗಿದೆ, ಈಗ ಅದಾಗಿದೆ. ಈಗ ತುಂಬ ಡೆವಲಪ್ಮೆಂಟ್ ಆಗಿದೆ. ಆ ಕಾಣುವ ತೀರ್ಥ ಅಂತ ದ್ವಾರ ಮಾಡಿದ ನಂತರವೇ ಬಹಳ ವ್ಯತ್ಯಾಸಗಳಾಯಿತು. ಮತ್ತು ಇಲ್ಲಿ ಪರಿಸರದಲ್ಲಿ ಕೂಡ ಇಲ್ಲಿ ಬಂದು 1 ದಿವಸ ತಂಗಿ 2 ದಿವಸ ಇದ್ದು ಇಲ್ಲಿ ಹತ್ತಿರದಲ್ಲಿ ಧ್ಯಾನ ಮಾಡುವಂಥ ಒಂದು ಕ್ರಮ ಎಲ್ಲ ನಮ್ಮಲ್ಲಿ ಇತ್ತು. ನಾವು ತುಂಬ ಸಲ ನಮ್ಮ ಮನೆಯವ್ರ ಸಮೇತ ಬಂದಿದ್ದೇವೆ. ಆಗ ಈ ಕಣತೀರ್ಥ ಮಠದಲ್ಲಿ ಊಟೋಪಚಾರ ಮತ್ತು ಬಂದು ಕೂತ್ಕೊಂಡವರಿಗೆಲ್ಲ ವ್ಯವಸ್ಥೆ ಎಲ್ಲ ಚೆನ್ನಾಗಿತ್ತು. ಆಗ ರಮೇಶ್ ಪೆಜತ್ತಾಯರ್ ಅಂತ ಅವರ ತಂದೆ ಕೂಡ ಇಲ್ಲಿ ಇದ್ದರು. ಈ ಮಧುಸೂದನ ಆಚಾರ್ಯ ಅಂತ ಹೇಗಿದ್ದಾರೆ, ಅವರ ಮನೆಯ ಅವರು ಸಹ ಇಲ್ಲಿ ಇದ್ದರು. ಅದೆಲ್ಲ ತುಂಬ ಚೆನ್ನಾಗಿ ನಡೀತಾ ಇತ್ತು. ಆನಂತರ ಇಲ್ಲಿ ರಂಗಪೂಜೆಯು ಬಹಳ ವಿಶೇಷತೆ. ಅದಕ್ಕೆ ತುಂಬ ಜನ ಬಂದು ಸೇರುತ್ತಾರೆ. ಮತ್ತು ಮನೆಯಲ್ಲಿ ಏನಾದರೂ ಒಂದು ವಸ್ತು ಕಾಣದೇ ಇದ್ದರೆ, ಅಥವಾ ಮನೆಯಲ್ಲಿದ್ದವರು ಯಾರಾದರೂ ಎಲ್ಲಿಯಾದರೂ ತಪ್ಪಿ ಬೇರೆ ಕಡೆಗೆ ಹೋಗಿದ್ದರೆ, ಆಗ ಈ ಮುಖ್ಯ ಪ್ರಾಣನ ಎದುರು ಪ್ರಾರ್ಥನೆ ಮಾಡಿದರೆ 1 ವಾರದ ಒಳಗಡೆ ಫಲಶ್ರುತಿ ಆಗ್ತಿತ್ತು. ಇದು ನಾನು ಕಣ್ಣಾರೆ ಕಂಡದ್ದು. ಅದು ಅಸಮತೋಲನೆಯಿಂದ ಮನೆಯಿಂದ ಹೊರಗೆ ಹೋದವರು ಇದ್ದಾರೆ, ಅಥವಾ ನಮಗೆ ಕೈ ತಪ್ಪಿ ಹೋದವರು ಇದ್ದಾರೆ. ಅವರನ್ನು ಗುರುತಿಸಬಲ್ಲಂಥ ಒಂದು ಅಂಜನಾದೇವಿಯ ಸುಪುತ್ರ ಇಲ್ಲಿ ಹನುಮಂತ ಬಹಳ ಪ್ರಭಾವಿಯಾಗಿದ್ದಾರೆ. ಸಹ ಭಾಳ ಚೆನ್ನಾಗಿದೆ. ರಾಮದೇವರ ಸನ್ನಿಧಾನದಲ್ಲಿರುವಂಥ ಒಂದು ವಿಗ್ರಹ, ಅದಕ್ಕೂ ಬಹಳ ವಿಶೇಷತೆ ಇದೆ. ಮತ್ತು ಇಲ್ಲಿ ಭಜನೆಗಳು ತುಂಬ ಆಗ್ತಾಯಿತ್ತು ಆವಾಗೆ. ಮತ್ತು ತುಂಬ ಜನ ಕಣತೀರ್ಥಕ್ಕೆ ಬಂದು ಹೋಗ್ತಾಯಿತ್ತು. ಒಂದು ಮಧ್ಯಕಾಲದ ಸ್ವಲ್ಪ ಅದು ಸ್ವಲ್ಪ ನಿಧಾನ ಇತ್ತು. ಪುನಃ ಪರಮಪೂಜ್ಯ ಪೇಜಾವರ ಶ್ರೀ ವಿಶ್ವೇಶತೀರ್ಥ ಶ್ರೀಪಾದರು ಪುನಃ ಅದನ್ನು ಮೇಲಕ್ಕೆ ಮಾಡಿದರು. ಮತ್ತು ಈಗಿನ ವಿಶ್ವಪ್ರಸನ್ನ ತೀರ್ಥ ಶ್ರೀಪಾದರ ಪೀಠಾರೋಹಣ ಆದದ್ದೇ ಇಲ್ಲಿ, ಅದಕ್ಕೂ ನಾವು ಬಂದಿದ್ದೇವೆ. ಆ ಒಂದು ವಿಶೇಷತೆಯನ್ನು ನಾವು ಕಂಡಿದ್ದೇವೆ. ಹಾಗೆ ಅವರಿಗೆ ಬಹಳ ಇಲ್ಲಿ ಇದೆಲ್ಲ ಆಗುವಾಗ, ಮತ್ತು ಇನ್ನೂ ಹಿಂದಿನ ಸ್ವಾಮಿಗಳೆಲ್ಲರೂ ಆಗುವಾಗ ಇಲ್ಲೆಲ್ಲ ಬಂದು ವ್ಯವಸ್ಥೆಗೆ ಸಹಕಾರ ಮಾಡ್ತಾಯಿದ್ದೆವು. ಮತ್ತು ಶ್ರೀಪಾದರು ಇದರ ಬಗ್ಗೆ ತುಂಬ ಹೋದಲ್ಲಿ ಬಂದಲ್ಲಿ ಕಣ್ವತೀರ್ಥ ಮಠದ ಬಗ್ಗೆ ಉಲ್ಲೇಖ ಮಾಡ್ತಾಯಿದ್ರು. ಹಾಗಾಗಿ ಭಾಳ ಚೆನ್ನಾಗಿ ನಡೀತಾ ಇದೆ. ಮತ್ತು ಈ ನಾಗಮಂಡಲದ ಬಗ್ಗೆ ಒಂದು ಮಾತು ಕೇಳಿದಿರಿ. ನಾಗಮಂಡಲದ ಬಗ್ಗೆ ಒಂದು 5-6 ವರ್ಷಗಳ ಹಿಂದಿನಿಂದಲೇ ಮಾತು ಕೇಳ್ತಾ ಇತ್ತು. ನಾನು ಅಲ್ಲ, ನೀವೀಗ 50 ವರ್ಷದಿಂದ ಸದಾ ಇಲ್ಲಿನ ಭಕ್ತರು ನೀವು. ಹಾಗೆ ನೀವು ಇದಕ್ಕೆ ಮೊದಲು ನಾಗಮಂಡಲ ಇಲ್ಲಿ ಕಂಡಿದ್ದೀರಾ ಸರ್? ಅದು ಈ ವರ್ಷ ವಿಶೇಷವಾಗಿ ನಡೀತಿದೆ, ಏನಿದರ ಪ್ರಾಮುಖ್ಯತೆ, ಅದರ ಬಗ್ಗೆ ನೀವು ನಮ್ಮ ಪ್ರೇಕ್ಷಕರಿಗೆ ತಿಳಿಸ್ಬೇಕು ಸರ್. ಇಲ್ಲಿ ನಾಗಮಂಡಲ ಆದಂಥ ಒಂದು ಉಲ್ಲೇಖ ಎಲ್ಲಿಯೂ ಕಾಣ್ತಾ ಇಲ್ಲ. ನನ್ನ ಅಪ್ಪನೂ ಹೇಳಿದ್ದೂ ಇಲ್ಲ ನಾಗಮಂಡಲ ಇಲ್ಲಿ ಆದದ್ದಂತ. ಅಂದರೆ ಇಲ್ಲಿಯ ಪರಿಸರದಲ್ಲಿ ಇಲ್ಲಿಂತಲ್ಲ, ಸ್ವಲ್ಪ ಈ ಕೆಳಗಿನ ತನಕ ನಾವು ನಾಗಮಂಡಲದ ಸ್ವಲ್ಪ ಪ್ರಭಾವ ಕಡಿಮೆ ಇತ್ತು.
ಅಲ್ಲಿ ಉಡುಪಿಯಿಂದ ಸಾಧಾರಣ ಮುಲ್ಕಿ ಕಾಪು ಹಾಗೆಲ್ಲ ಆ ರೇಂಜಿನಲ್ಲಿ ನಾಗಮಂಡಲಗಳು ಮತ್ತು ಪುತ್ತೂರು ಸೈಡಿಗೆ ನಾಗಮಂಡಲಗಳಲ್ಲೇ ನಾವು ಹೇಳೋದು ಕೇಳಿದೆ. ಇಲ್ಲಿ ಸ್ವಲ್ಪ ನಾಗಮಂಡಲದ ಪ್ರಭಾವ ಅಲ್ಲ, ಅದರ ಪರಿಮಳ ಸರಿಯಾಗಿ ಅರಿತಿರಲಿಲ್ವೋ ಅಥವಾ ಮಾಡುವ ಶಕ್ತರೋ ಇಲ್ಲಿಗೆ ಇಷ್ಟು ತುಂಬ ನನ್ನ ಅಜ್ಜನ ಮನೆ ಇಲ್ಲಿಯೇ ಹತ್ತಿರ ಮೂಡಂಬೈಲೇ. ಅಂದರೆ ಈ ಪ್ರದೇಶದಲ್ಲಿ ನಾಗಮಂಡಲ ಆಚರಣೆ ಅಷ್ಟೊಂದು ಇರಲಿಲ್ಲ, ವ್ಯಾಪಕವಾಗಿರಲಿಲ್ಲ ಅಂತೇಳಿ ಭಕ್ತರಿಗೆ ಅದರದ್ದು ಪರಿಮಳ ಗೊತ್ತಿತ್ತು ಬೇರೆ ಬೇರೆ ಕಡೆಗೆಲ್ಲ ಹೋಗಿ. ಆದರೆ ತಮ್ಮೂರಲ್ಲಿ ಮಾಡಿದಂಥ ಸಂಘಟನೆ ನಾನು ಹತ್ತಿರ ಒಂದು 40 ವರ್ಷದಿಂದ ಇಲ್ಲಿಯೂ ಕೇಳಿದ್ದಿಲ್ಲ. ಹಾಗೆ ಇಲ್ಲಿ ಹತ್ತಿರದಲ್ಲಿ ಉಳ್ಳಾಲದಲ್ಲೆಲ್ಲ ಆಗಿದೆ, ನಾನು ಅಲ್ಲಿ ಪ್ರಭಾವ ಆಗಿದ್ದೇನೆ. ಮತ್ತು ಇಲ್ಲಿ ನಿಮ್ಮ ಈ ಬೆಳ್ಟನೆ ಮಂಗಳೂರಿನಲ್ಲಿ ತುಂಬ ಆಗಿದೆ. ಮಂಗಳೂರಿನಲ್ಲಿ 3 ವರ್ಷಕ್ಕೊಮ್ಮೆ ನಾಗಮಂಡಲ ಅಂತ ಹೇಳ್ಬೋದು, ಆ ಥರದ ರೇಂಜಿನಲ್ಲಿ ಮಂಗಳೂರಿನಲ್ಲಿ ಆಗಿದೆ. ಅದು ಸ್ವಲ್ಪ ಅಲ್ಲಿ ಹೆಚ್ಚು, ಉಡುಪಿ ಹತ್ತಿರದ ಒಲವು ಅಲ್ಲಿ ಜಾಸ್ತಿ ಇತ್ತು, ಅಲ್ಲಿ ಪ್ರಭಾವವೂ ಇತ್ತು. ಇಲ್ಲಿಯ ಮಾತು ಒಂದು 5-6 ವರ್ಷದಿಂದ ಕೇಳ್ತಾ ಇತ್ತು, ಮಾಡಬೇಕು ಅಂತ. ಇತ್ತೀಚೆಗೆ 2 ವರ್ಷದ ಹಿಂದೆ ಭಾಳ ಪ್ರಬಲವಾಗಿ ಬ್ರಹ್ಮೇಶ್ವರನ ನವೀಕರಣ ಆದ ನಂತರ ಆಗಲೇಬೇಕು ಅಂತ ಪ್ರಸ್ತಾಪ ಬಂತು. ಅದರ ಆರಂಭದ ಸಭೆಯಲ್ಲೂ ನಾನಿದ್ದೆ. ಮತ್ತು ನಾವು ಅದಕ್ಕೊಂದು ವಿಸ್ತಾರವಾದ ಜನರ ಬಳಕೆಯನ್ನು ಮಾಡಿದ್ದೇವೆ. ಅದು ಕಣ್ವತೀರ್ಥ ಮಠಕ್ಕೆ ಮಾತ್ರ ಅಂತಲ್ಲ, ಯಾಕಂದರೆ ಪರಮಪೂಜ್ಯ ಪೇಜಾವರ ಶ್ರೀ ವಿಶ್ವೇಶತೀರ್ಥ ಶ್ರೀಪಾದರು ಇಲ್ಲಿರುವಾಗ ಇಲ್ಲಿಯ ಪರಿಸರದಲ್ಲಿ ಕಾಲ್ನಡಿಗೆಯಾಗಿ ನಾವು ಹೋಗ್ತಾ ಇದ್ದೆವು. ಸುಮಾರು 8 ಕಿಲೋಮೀಟ್ರ್ ಹತ್ತಿರದಲ್ಲಿ ವ್ಯಾಪ್ತಿಯಲ್ಲಿ ಇಲ್ಲಿ ಸುತ್ತಮುತ್ತ ನಾವು ತುಂಬ ಭಜನಾ ಸಂಸ್ಥೆಗಳಿಗೆ, ದೀನದಲಿತರಲ್ಲಿ, ಹರಿಜನ ಗಿರಿಜನ ಏರಿಯಕ್ಕೆ ಮತ್ತು ಭಜನಾ ಮಂಡಳಿಗಳಿಗೆಲ್ಲ ಪಾದಯಾತ್ರೆ ಅಂತ ಅವರದ್ದು ಅಭಿಯಾನ ಇತ್ತು. ಆಗ ತುಂಬ ಕಡೆಗೆ ಹೋಗಿದ್ದೆವು. ಆಗ ತುಂಬ ಜನರು ಇಲ್ಲಿಯ ಬಗ್ಗೆ ಒಲವು ತೋರಿಸಿದರು. ಆಗ ಈಗ ಭಾಳ ಬೃಹತ್ ಆಕಾರದಲ್ಲಿ ಮಾಡಿ ನಿನ್ನೆ ನಡೆದ ಹೊರೆ ಕಾಣಿಕೆಯನ್ನು ನಾವು ನಿಜವಾಗಿ ಯಾರೂ ಕೂಡ ಅಂದಾಜು ಮಾಡಿರಲಿಲ್ಲ. ಅಷ್ಟು ಪ್ರಭಾವಿಯಾಗಿ ಇದು ಇಷ್ಟು ಬೆಳೆದು ಇಷ್ಟು ಜನರು ಇದಕ್ಕೆ ಇನ್ವಾಲ್ವ್ ಆಗ್ತಾರೆ, ಇದಕ್ಕೆ ಸೇರಿಕೊಳ್ತಾರೆ ಮತ್ತು ಇದನ್ನು ಮಾಡಬೇಕೆಂಬ ಉಪೇಕ್ಷೆಯನ್ನು ತೋರಿಸ್ತಾರೆ ಅಂತ ನಾವು ನೆನೆಸಿರಲಿಲ್ಲ. ಮತ್ತು ಕಾರ್ಯಕ್ರಮ ಮಾಡುವಾಗಲೂ ಕೂಡ ನಾವು ಶುರುವಿನ ಸಮಿತಿಯ ಸಭೆಯಲ್ಲಿ ಮಾಡುವಾಗ 1 ದಿನ 2 ದಿನದಲ್ಲಿ ಮಾಡುವ ಅಂತ ಇತ್ತು. ಇವತ್ತು ನೋಡಿ, ನಿನ್ನೆಯಿಂದಲೇ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು, ಜನ ಬರುವುದು ಮತ್ತು ಉಚಿತವಾದಂಥ ಬಸ್ ವ್ಯವಸ್ಥೆ, ಆನಂತರ ಆದಂಥ ಪ್ರಗತಿಯನ್ನು ನೋಡುವಾಗ ಇದನ್ನು ನಾಗನೇ ಆದೇಶವನ್ನು ಕೆಲವರ ಹೃದಯಕ್ಕೆ ಹೋಗಿ ಕೊಟ್ಟಿದ್ದಾನೆ. ಮತ್ತು ನಾಗನ ಬಹಳ ಪ್ರಭಾವವಾದಂಥ ಕೆಲಸಗಳಿಲ್ಲಿದೆ. ಇದನ್ನು ನವೀಕರಣ ಮಾಡೋ ಸಂದರ್ಭದಲ್ಲಿ ಪೇಜಾವರ ಶ್ರೀಪಾದರು, ವಿಶ್ವೇಶತೀರ್ಥ ಶ್ರೀಪಾದರು ಯಾವುದನ್ನು ಕೂಡ ಹಳೆಯದನ್ನು ತೊಂದರೆ ಕೊಡಬಾರ್ದು ಅಂತ. ಆ ಮರವನ್ನು ನಮಗೆ ಹೆಚ್ಚು ಇದು ಮಾಡಲಿಕ್ಕೆ ಆಗಿಲ್ಲ, ಅದೆಲ್ಲ ಎಷ್ಟು ಸಾಧ್ಯ ಉಂಟು ಅಷ್ಟನ್ನು ಮಾತ್ರ ಮಾಡಿದೆ. ಅದರಲ್ಲಿ ಇನ್ನೂ ಕೂಡ ಸನ್ನಿಹಿತನಾಗಿದ್ದಾರೆ. ಅಂತಹ ಈ ಕೆಲಸಗಳನ್ನು ಮಾಡುವಾಗಲೂ ಕೂಡ ನಾವು ತುಂಬ ಉಲ್ಲೇಖಗಳನ್ನು ನೋಡಿದ್ದೇವೆ. ಅದರಿಂದ ಅದನ್ನೆಲ್ಲ ಇವತ್ತು ಉಳಿಸಿಕೊಂಡು ಇದರ ಎದುರಿನ ಮಠದಲ್ಲಿ ಕೂಡ ಹೆರಿಟೇಜ್ ಇದು 2 ರೀತಿಯಲ್ಲಿ ನವೀಕರಣ ಆಯಿತು. ಒಂದು ಸಲ ವಿಶ್ವೇಶತೀರ್ಥ ಶ್ರೀಪಾದರಿರುವಾಗ ಒಳಭಾಗದಲ್ಲೆಲ್ಲ ಚೆನ್ನಾಗಿ ನೆಲವನ್ನೆಲ್ಲ ವ್ಯವಸ್ಥೆ ಮಾಡಿದರು. ಆಗ ಜಯಪ್ರಕಾಶ್ ಅಂತ ಇಂಜಿನಿಯರ್ ಮಂಗಳೂರಿನವರು ಬಂದದ್ದು, ನಾನು ಒಟ್ಟಿಗೆ ಇದೆ. ಅದರ ನಂತರ ವಿಶ್ವಪ್ರಸನ್ನ ತೀರ್ಥ ಶ್ರೀಪಾದರು ಬಹಳ ಅದ್ಭುತ ಛತ್ರದ ಒಲವಿಗೋಸ್ಕರ ಎಲ್ಲವನ್ನೂ ಮಾಡಿಟ್ಟಿದ್ದಾರೆ. ಅಲ್ಲಿ ಬಂದವರಿಗೆ ಯಾತ್ರಿಕ ನಿವಾಸ ಮಾಡಬೇಕು ಅಂತ ವಿಶ್ವೇಶತೀರ್ಥ ಶ್ರೀಪಾದರ ಇಚ್ಛೆ ಇತ್ತು, ಅದನ್ನು ಮಾಡಿದರು. ಆನಂತರ ಅದಕ್ಕೆ ಕೆಳಗೆ ಸೇರಿಸಿದರು. ಮತ್ತು ಇಲ್ಲಿ ಪರ್ಯಾಯಕ್ಕೆ ಅಂತ ಬಂದಲ್ಲಿ ನಾವು ಮಾಡಬೇಕು, ಅವರೇ ಬರಬೇಕು ಅಂತ ಎಲ್ಲ ಉದ್ಘಾಟನೆ ಮಾಡಬೇಕು ಅಂತ ಬ್ರಹ್ಮೇಶ್ವರದಲ್ಲೇ ಮಾಡಿದರು. ಆಗ ಬ್ರಹ್ಮೇಶ್ವರದಲ್ಲಿ ಉದ್ಘಾಟನೆ ಮಾಡಿ ಒಳಗೆ ಹೋಗುವಾಗಲೇ ವಿಶ್ವೇಶತೀರ್ಥ ಶ್ರೀಪಾದರು ಹೇಳಿದ್ದು, ಇದು ಸುಂದರ ಮಾತ್ರ ಅಲ್ಲ, 300-400 ಜನರಿಗೆ ಊಟ ಮಾಡಲಿಕ್ಕೂ ಆಗುವಷ್ಟು ವ್ಯವಸ್ಥೆ ಇದೆ ಅಂತ ಭಾಳ ಆನಂದ ಪಟ್ಟಿದ್ರು. ಅಂತಹ ಅದ್ಭುತ ಬದಲಾವಣೆ ಇಲ್ಲಿ ನಾವು ಕಾಣ್ತಾ ಇದ್ದೇವೆ. ಅಂದರೆ ಪೂರ್ವಕಾಲದ ನಂಬಿಕೆಯಲ್ಲಿನ ಆಚರಣೆಗೆ ಯಾವುದೇ ರೀತಿಯ ಆ ಚೌಕಟ್ಟನ್ನು ಮೀರದೆ ಅದಕ್ಕೆ ಚ್ಯುತಿ ಬಾರದ ರೀತಿಯಲ್ಲಿ ಕ್ಷೇತ್ರವನ್ನು ಅಭಿವೃದ್ಧಿ ಮಾಡಿದ್ದಾರೆ ಎಂಬುದು ನಿಮ್ಮ ಅಭಿಪ್ರಾಯ ಅಲ್ಲ ಸರ್? ಓಕೆ. ಈ ಕಾರ್ಯಕ್ರಮದ ಬಗ್ಗೆ, ಕ್ಷೇತ್ರದ ಬಗ್ಗೆ ಸಂಪೂರ್ಣ ಮಾಹಿತಿಯನ್ನು ನೀಡಿದಂತಹ ನಿಮಗೆ ಆತ್ಮೀಯವಾದಂಥ ವಂದನೆಗಳು ಸರ್. ಈ ಸಮುದ್ರ ಸ್ನಾನ ಮಾಡುವುದು ಅಂತ ಒಂದಿಲ್ಲಿ ಬಹಳ ವಿಶೇಷವಾದದ್ದು. ಈಗ ಗ್ರಹಣ ಬಂದಾಗ ನಾವು ಧ್ಯಾನ ಮಾಡಬೇಕಾದದ್ದು ಕರ್ತವ್ಯ ನಮ್ಮದು. ಅದು ನಮ್ಮ ಪುಣ್ಯಕ್ಕೋಸ್ಕರ ಅಲ್ಲ, ಅದು ನಾವು ಮಾಡಬೇಕಾದದ್ದು. ಗ್ರಹಣ ಯಾವಾಗ ಬರ್ತದ ಆ ಸಮಯದಲ್ಲಿ ಸಮುದ್ರ ಸ್ನಾನ ಮಾಡಬೇಕು. ಪೇಜಾವರ ಶ್ರೀಪಾದರು, ವಿಶ್ವೇಶತೀರ್ಥ ಶ್ರೀಪಾದರು ಇದನ್ನು ಬಹಳ ಅನುಷ್ಠಾನದಿಂದ ಮಾಡ್ತಾಯಿದ್ರು. ಇಲ್ಲಿ ಸಮುದ್ರ ಸ್ನಾನ ಮಾಡಿ ಅಲ್ಲಿಯೇ ಕಡಲ ಬದಿಯಲ್ಲಿ ಧ್ಯಾನ ಮಾಡಿ ಆನಂತರ ಗ್ರಹಣ ಮೋಕ್ಷ ಆಗೋ ತನಕ ಆನಂತರ ಇಲ್ಲಿ ಬಂದು ಪೂಜೆ ಮಾಡಿ ಮತ್ತು ಉಪಹಾರಗಳನ್ನೆಲ್ಲ ಮಾಡುವಂಥ ವ್ಯವಸ್ಥೆಯನ್ನು ಅವರು ಉಳಿಸಿದ್ದಾರೆ. ತುಂಬ ಜನ ಅದಕ್ಕೆ ಸೇವಾರ್ಥಿಗಳು, ದರ್ಶನಾರ್ಥಿಗಳು ಮತ್ತು ಕೆಲವು ಸೇವಕರು, ಕರಸೇವಕರು ಎಲ್ಲ ಬರ್ತಾಯಿದ್ರು. ಅದನ್ನು ಪರಂಪರೆಯಾಗಿ ಮಾಡ್ಕೊಂಡು ಬರ್ತಾಯಿದ್ರು ಅವರು. ಓಕೆ, ತುಂಬ ಹೃದಯದ ಧನ್ಯವಾದಗಳು ಸರ್ ನಿಮಗೆ.
ಧನ್ಯವಾದ.